ಚಾದಿ ಎತ್ತಿಚ್ಚ ಸೋಬ ಕಟ್ ಮಂತಿನ ಅತ್ಯ ನಾವು ಎನ್ನ ಫುಲ್ಲು ಟರ್ನ್ ಹಾಕಂಡು ಅದನ್ನು ಗೊತ್ತಿಜ್ಜಿ ಎಂಕ್ ಮೂಲು ಅದನ್ನು ಮಸ್ತ್ ಇದು ಆಪುಂಡಿಯ ನೆಟ್ವರ್ಕ್ ಇಶ್ಯೂ ಬರ್ಪುಂಡು ಎಂಕ್ ದಯಗಿಂಚಾಪಿನಿ ದಯಗಿಂಚಾಪುನು ಒಂದು ಗೊತ್ತಾಪುಜಿ ಎಂಕ್ ದಾದ ಕಜಿಪು ಬನ್ನಿ ಎಂಕ್ ಕಜಿಪು ಒಂದು ಕಾಲಿಫ್ಲವರ್ಲ ಕಾಲಿಫ್ಲವರ್ ಬೊಕ್ಕ ಬಟಾಣಿ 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 ಮಸ್ತ್ ವಾಸ್ತು ಪೂಜೆ ಉಜ್ಜಾವೋಡು ಅಂದಿಯ ಸಂತೆ ಕರ್ಮ ನೆಟ್ವರ್ಕ್ ಬರ್ಪಿಜಿ ಬಂಡ ಬೆಚ್ಚಾಪುಣ ಇಂಕೆ ಪಾಪೆ ಬಗ ತುಲಾ ಯಾ ಬ್ಯಾಟ್ ಬತ್ತನಡ ಬ್ಯಾಟ್ ಬ್ಯಾಟ್ ಬತ್ತನಡ ಯಾನು ಕುತ್ತಕಂಡ ಬ್ಯಾಟ್ ಬಂತು ಬತ್ತನಡ ಪನ್ ಈಗ ಬ್ಯಾಟ್ ಬೋಡು ಸೋಬಾ ಬ್ಯಾಟ್ పోయినప్పుడు కూడా రిటర్న్ బరోడు మాత్రం లైవ్ బత్తిచ్చిన సోపన్ కెర్పాను అక్కాయ్ ఇంత మరయ్య పోయిన అత్తావయ్య అవు నెట్వర్క్ పోయిన మారయ్య ನಮಗೆ ಸರಿ ಜಾಯ್ ಲೈಕ್ ಡನ್ ಅಕ್ಕ ಯಾನ್ ರಗಡ ಸರ್ತಿ ಲೈಕ್ಗೋಸ್ಕರ ಬರ್ಪುನ ಅತ್ತವ ఏ లంచ ఎన్నొచ్చి ఎన్న ములు వాస్తు సరి ఇచ్చినట్టే తిర్గొందుండు మారి అని ఏ పల కుళ్ళును మూలత్తి పిదే కుళ్ళును అవలు కిరికిరి ಅಂದ ಮಾರೆ ಕಟ್ಟು ಬಂದು ಇಂಚೆ ಬರ್ತನೆ ಹೆಂಗಿನ್ನಲೇ ಲೈವ್ ಪ್ರಾಬ್ಲಮ್ ಆಪ್ನ ಗೊತ್ತಾಗ್ಬೋದು ಶೋಭಾ ಐ ಪಲ್ಲೆ ನಿನ್ನ ನೋಟವೇ ಚೆನ್ನ ನಿನ್ನ ಚೆನ್ನ ನಿನ್ನ ಮಾತನು ಚೆನ್ನ ನಿನ್ನ ಬಲು ಚೆನ್ನ ನೆಟ್ವರ್ಕ್ ಇಶ್ಯೂ ಅಂದ್ಯಾ ದಾದನ ಈಗ ದಾದ ಬಂದ್ಬಿನಿ ಒಂಥರ ಅಕ್ಕ ಪ್ಲೀಸ್ ಅಂಜಪ್ಪ ನೋಡ್ಚಿ ಇದು ಎಂಕ್ ಮಸ್ತ್ ಬೇಜಾರಾಪುನಕ್ಕ ಪ್ರಾಮಿಸ್ ಅಕ್ಕ ದಾದ ಬೇಜಾರಾಪಿನಿ ಏನ್ ದಾದ ಬಂಡ ಹಂಚಿನ ಇಂಕ್ ಒಂಜಿ ಕಮೆಂಟ್ ಬರ್ತನ ಮಾರ ಅಂದ ಕಟ್ಟೊಂಬಿನ ಒಂಜಿ ಇಂಕ್ ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಬರ್ತಂಡು ಆ ಕಮೆಂಟ್ ಈ ಕಾವ್ಯ ಪಂಡದು ಪುದರ್ ಐಟ್ ದಾದ ಪಂಡೇರು ಗೊತ್ತುಲ ಎಂಕ್ ಯಾನ್ ಅತ ಇರೇನೇ ಲವ್ ಮನ್ಪುಡು ಬಂದ ಆಪುಂಡು ಪಂಡದ ಎನ್ನ ಕಮೆಂಟ್ ಉಂಡು ಒಯ್ಟ್ ಎನ್ನ ವೀಡಿಯೋದ ಕಮೆಂಟ್ ಇರೇನೇ ಲವ್ ಮನ್ಪುಡು ಪಂಡದು ಪಂಡ ಮನ್ಪೊಡು ಪಂಡದು ಆಪುಂಡು ಪಂಡದು ಎನ್ನ ಕಮೆಂಟ್ ಉಂಡು ಕಾವ್ಯ ಬಂದು ಪುದರ್ ಅವು ದಾಯಿಗ ಅಂಚ ಬರ್ಪುಂಡು ಒಂದು ಎಂಗೆ ಗೊತ್ತಾಪುಜಿ ಮಾರೆ ಸೆಕೆಂಡ್ ಲೈಕ್ ಮ್ಯಾಟರ್ ಅಕ್ಕ ಅಂಚನಾ ಸೆಕೆಂಡ್ ಲೈಕ್ ಬಂದು ಅಂಚತ್ತು ಅವೆನ್ನ ಸರಿ ಏರಕ್ಕ ಗೊತ್ತಿಜ್ಜಿ ಏರ್ ಪಂಡದು ಸಾವು ಎನ್ನ ಕಮೆಂಟ್ ಉಂಡು ಏರ ಕಾವ್ಯ ಪಂಡದು ಇತ್ತೆ ಎನ್ನ ಕಮೆಂಟ್ ಉಂಡು ಕಾವ್ಯ ಪಂಡದು ಐಡಿ ಐಟ್ ಎಂಕ್ ಇರೇನೆ ಲವ್ ಮನ್ಪುಡುದು ಅಪ್ಪ ಅಂಚ ಮಾತ ಪನ್ಪೇರು ಮಾರ ಅವು ಕಾವ್ಯ ಪೊನ್ನ ಅನ್ನ ಗೊತ್ತಿಜ್ಜಿ ಕೋಡೆ ಬತ್ತಿತ್ತೇರು ಗೊತ್ತುನ ಚಾನಲ್ಗು ಅವು ಕಾವ್ಯ ಅಂಚ ಬರ ದಾದ ಪನ್ಪೇರು ಲವ್ ಮನ್ಪೇಡ ಅಪ್ಪನ ಲವ್ ಮನ್ಪೇರ ಮೊಕ್ಕಲೇನೆ ಕಾಪಾಡೆಯನ್ನು ಅವು ಇಂಚಿನ ಕಮೆಂಟ್ ಮತ್ತು ಅಂಚಿನ ಪುರ ಬ್ಯಾಡ್ ಪಾಡ್ವೇರು ಅಂತ ಗೊತ್ತಾಗ್ಜಿ ನಮ್ಮ ಲೈವ್ ಡತ್ತು ಎನ್ನ ವೀಡಿಯೋ ತೂತೇರು ಆಡ ಐಟ್ ಏನು ಶಾರ್ಟ್ ವೀಡಿಯೋ ಪಾಡ್ದದ ಅವೇಟ್ ಅಂಚ ಪನ್ಪೇರು ನೆಟ್ ಕೇಶವ ಕೇಚು ಹಾಯ್ ಅವು ಗೊತ್ತಿಚ್ಚಿ ಏರ್ ಪಂಡದು ಕೋಡ್ ಚಾನಲ್ ಬೈದೇರು ಕೆಕ್ಕ ಇತ್ತೇ ಚೆಕ್ ಮಲ್ಪೆ ಐಟ್ ಉಳ್ಳೇರು ಸಾವಕಲ್ನ ಕರ್ಮ ಒಂಜಿ ಅರ್ಥಲಾಪು ದಾದನ
ಆಯ್ ಕುಡ್ಲದಕ್ಕ ಎಂಚೋಲಾರು ವನಸಾಂಡೆ ಎನ್ನ ವನಸಾಂಡು ಎಂಗಲ ವನಸಾಂಡು ಎನ್ನ ವನಸಾಂಡ ಎಂಕಲ ವನಸಾದಿ ಎಲ್ಲ ಹುಡುಗುಲ್ದಿನಿ ಬೊಕ ತಾಕತ್ ಬೋಡೆ ಬಾಲಕೃಷ್ಣ ಹಾಯ್ ಅಂದು ಅದಂದು ಗೊತ್ತಿಜ್ಜಿ ಇಂದೇರು ಪದ್ಮ ನಾಭ ಕೋಟೆಕಾರಿ ಅವು ಏರಂತೆ ಗೊತ್ತಾವ ಸೋಬಕ್ಕಾಯಕ್ಕ ಸೋಬಕ್ಕಾಯಕ್ಕ ನಿನ್ನ ಮಾತಲು ಚೆನ್ನ ಅಂಚಿನದ ಆದಾಯ ಮೊಕ್ಕಲಿಗೆ ಏನು ಪಂತಕ್ಕೇನು ಒಂಜಿ ಮುಕ್ಕಲು ಇಂಚಿನ ಅರ್ಥ ಮಂದದ ಲೈವ್ ಬರ್ಪಿರಂದು ಹೆಂಗೆ ಗೊತ್ತಾಪುಜಿ ಕೋಡೆ ಬತ್ತಿತ್ತೆ ಗೊತ್ತಾಂಡ ನಿಕ್ಲಿಗೆ ಏರ್ ಬಂಡದು ಕೋಡೆನ ಲೈವ್ ಕಾವ್ಯ ಬಂಡದು ಒಂದು ಜನ ಇತ್ತನು ಕುಡ್ಲ ಕುಡ್ಲ ಯಾಲ್ನ ಕುಡ್ಲ ಅಂದು ಬಂಡೇರು ಅರ್ಥಾಂಡ ನಿಕ್ಲಿಗೆ ಏರಿಂದು ಅಕ್ಕ ಪ್ರಾಮಿಸ್ ಸೋಬಕ್ಕ ಎನ್ನ ಗುರ್ತ ಉಂಡಕ್ಕ ಸೋಬಕ್ಕಗು ಎನ್ನ ಗುರ್ತ ಉಂಡಕ್ಕ ಶೋಭಗ ನಿನ್ನ ಗುರ್ತುಂಡ ಏರಾದೀಪು ಎಂಚ ಪರಿಚಯ ನಿದ್ರೆ ಬರ್ಪುಡು ಗುಡ್ ನೈಟ್ ಅಕ್ಕ ಎಂಚಿನ ಮಾರ ಗಂಟೆ ಬೊರ್ಮನೆ ಆತಿಜ್ಜಿ ಆತ ಪಕ್ಕಲ ಜಪ್ಪರೆ ಬೊಬ್ಬುನ ಎಂಚಿನ ಈತ ಬೇಗ చెప్పున నిద్ర ಬರ್ಪುಂಡ ಜೆತ್ತಿನ ಎಂಚ ಓ ಅಕ್ಕ ಎಂಚ ಗುರ್ತಾ ಸಂದೀಪ್ ದೇವಡಿಗ ಹಾಯ್ ಹಾಯ್ ನಮಸ್ತೆ ದೇವಡಿಗೆರ ಭಾರಿ ಅಪರೂಪ ಬರ್ತೀನದೆ ದಾಲ್ ಸುದ್ದಿ ಜೀಜಂತ ಉಲ್ಲರ ಇಜ್ಜರ ಸುಮಾರು ದಿನ ಅಂಡು ಒಂಜಿ 2 ತಿಂಗಳು ಕರಿನ ಅಂದು ಸಿಗೆ ಪುನಿಂಕ್ ಅಂತ ಫುಲ್ ಬಿಸಿ ಭಯಂಕರವಾದ ದಾದೆ ಅಂಚಿನ ಬಿಸಿ ಬೇಲೆತ್ತಡ ಬೇಲೆತ್ತನರಿಗೂ ಗೊತ್ತಿಜ್ಜಿ ಅವು ಗುರ್ತೊಂಡೊಂದು ಬಂಡೇರಿ ಏರು ಒಂದು ಗೊತ್ತ ಒಂದಿಜ್ಜಿ ಏರು ಅವು ಗುರ್ತೊಂಡು ಬಂಡಾರತ ಏರು ಹಾಂ ಅಂದಿಯೇ ಅಂಚಂಡ ಯಾನು ಸೋಬಕ್ಕಗ ಮೋಕೆಡು ನಿರ್ಪುನಿ ಅಕ್ಕ ಎಂಚ ಗುರ್ತ ಎಂಚ ಲೈವುಡ್ ಬತ್ತದೆ ಗುರ್ತಾತಿನ ಅತ್ತ ನಮ್ಮಕ್ಕ ಪಿದಾಡು ಗುರ್ತಾತಿನ ಅತ್ತ ಶೋಭನ ಇಲ್ಲದ ಕೈತಂಡ ಎಂಚ ಎಂಚ ಸಂದೀಪ್ ದೇವಡಿಗ ವನಸಾಂಡ ಎಂಚ ಗುರ್ತಾ ಮೋಕೆಡ್ ಅಂಚ ನೆರ್ಪೆರ ಬ್ಲೂ ಕರ್ಲಿ ಇರಿ ಚಾನಲ್ ಉಂಡಾ ಕೇಶವ ಕೇಚು ಹೊಸತು ಬರ್ಪಿನಿ ಅನ್ನ ಚಾನಲ್ಗೆ ಹಾಯ್ ಯಾನು ದೀಪನ್ ತಪ್ಪದು ಕೂಡ ಚಾನಲ್ ಬರ್ತೀನಿ ಮಾರ್ರೆ ಆಯ್ ನಡುಕು ಕೂಡ ಬತ್ತೆ ಎಂಗೆ ಚಾಕ್ಲೇಟ್ ಕಂತೆ ಜಾತ ದೀಪು ಏನರ್ದು ಮಲ್ಲ ಚಾಕ್ಲೇಟ್ ಬಂಡದ ಅಲೆಗಾಂಡ ಈ ಮಲ್ಲ ದೀಪು ಎಂಕಿ ಮಲ್ಲತ್ತೆ ಎಂಕ್ ಚಾಕ್ಲೇಟ್ ಮುಖ್ಯ ಹೊಡಿತೀನಿ ಚೈನದ ದಾಲ ಕಂದುವ ಮಾರೈ ಇರ್ ಪಲ್ಲೆ ಮೋಗೆ ಬರ್ಚವೆ ಚಾನಲ್ ಇಜ್ಜಿ ನಾನು ಎಂಚ ಇರೆಗ ಬ್ಲೂ ಕೊರಡು ದೀಪಕನ್ನ ಏ ಶೋಭಯ್ಯ ಏನು ದೀಪ ಕಣ್ಣಾಲೆ ಪೆರಬೆಲ್ಲಿಗೆಯ ದೀಪೂಪನ್ ಇಜಿನ ದೀಲೆಪ್ಪು ದೀ
ಓ ಸಬಕ ಪೂರೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಯಾಮನ್ ಬರ್ಬನ್ಪುಜಿ ಎಂಕ್ ದಾದನ ಕಂತನ ಚೈನರ್ದು ಬನ್ನಾಗ ಇಜ್ಜದ ಪೋ ನಡಪ್ ನಿನ್ನ ಸಬ್ಸ್ಕ್ರೈಬ್ ಅನ್ಬೇಡ ಮಲ್ತದ ಸಬ್ಗೆ ಓ ದೇವ ಹೆರಿಗೆ ಆಸ್ಪತ್ರೆ ಯಾರಪ್ಪ ಹೆರಿಗೆ ಮಾಡುವವರಿದ್ದಾರೆ ಎನ್ನ ಗುರ್ತ ಉಂಡ ಹೆರಿಗು ಏರ್ನ ಗುರ್ತ ಉಂಡ ಡೆಲಿವರಿ ಆತಜ ಹೆರಿಗೆ ಹೆರಿಗೆ ಆಸ್ಪತ್ರೆನೇ ಬ್ಲೂ ಕೊರ್ಲೆ ಮಾರ್ಯಾರೆ ಕೇಶವ್ ಕೇಚು ಹೊಲ್ತ ಮಾರ್ರೆ ಇರು ಚಾನಲ್ ಇಜ್ಜಿನ ಬ್ಲೂ ಎಂಚ ಕೊರ್ಪುನ್ ಪಲ್ಲೆ ಶೋಭ ಬ್ಲೂ ಕೊರಲಿಯಾ ನಮಕ್ ಚಾನಲ್ ಇಜ್ಜಿನ ದೇ ಮೋನ ಆತಿಜಿ ಗೊತ್ತಾನೆ ಮೋನಗ ಮುಟ್ಟ ಮುಟ್ಟ ಬನ್ನಗ ಬ್ಲೂ ಕೊರ್ರೆ ಬಲಿಗೆ ಚಾನಲ್ ಇಜ್ಜದ ನೆಕ್ಲಿಗೆ ಚಾನಲ್ ಇತ್ತಿನಕ್ಲಿಗೆ ಆಂಡ ಸಬ್ಸ್ಕ್ರೈಬರ್ ತೂದು ಬ್ಲೂ ಕೊರಡಿಗೆ ಬಂಡ ದಿಂಗಲ ಶೋಭಾ ಮೇಡಮ್ ಬನ್ನಿ प्रसाद के पुजारी पुजारी नमस्ते आपूजी आपूजर पोरडप्पु ಒಂಚಿ ಕಲಿ ಕುಂತರ ಬಲ್ಲಿ ಚಾಕ್ಲೇಟ್ ಕಂತ ಜಾತದ ಇಪ್ಪು ಆಂದ ವಂಚ ಮನ್ಪೆರೆ ಯಾನ್ ಕನಪ ಬಂಡದೇನು ದಿತ್ತೆ ಯಾನ್ ಏರಾಣ ದೂರಡು ಬರ್ಪೇರು ಎಂಕ್ಲೆ ಒಂಜಿ ಮೋಕೇಡು ಒಂಜಿ ಕನಪೇರುಂದು ಎಂಕ್ಲೆಗ್ ದಾಲೆಜ್ಜಿ ಅವೇ ಬನ್ನತ ಎಂಕ್ಲೆ ದಾಲೆಜ್ಜಿ ಒಂಜಿ ಕೊರ್ತೋಡು ಕಂದೊಲಿತ್ತಿನತ ಆತ್ ದಾಲ ಆಪುಜಿ ಬ್ಲೂ ಕೊರ್ಲೆ ಬ್ಲೂ ಕೊರಡ ಶೋಭಾ ಬ್ಲೂ ಕೊರಲಿಯಾ ಕೇಶವ ಪಂಡದುಲ್ಲೇರ ಅದೇ ಬ್ಲೂ ಕೊರಂಡೇರು ಐಟ್ ಬ್ಲೂಟೂತ್ ಆದೇ ಬೆನಿಫಿಟ್ ಉಂಡಿಯೇ ಕೇಶವ್ ಕೇಶವ್ ಕೇಚು ಬ್ಲೂಟೂತ್ ಆದೇ ಬೆನಿಫಿಟ್ ಉಂಡು ಐಟ್ ದಾದೆ ಇಪ್ಪುಂಡು ಹಾಂ ಕೊರ್ರೆ ಬಲ್ಲಿಗೆ ಅಂದು ಅತ್ತ ಐಟ್ ದಾದೆ ಬೆನಿಫಿಟ್ ಉಂಡು ತುಲೆ ದೀಪುಗು ಐ ಎಕ್ಸ್ ಉಂಡದ ಐಗೆ ಚಾನಲ್ ಉಂಡು ಬಕ್ಕ ಶೋಭಗು ಚಾನಲ್ ಉಂಡು ದೀಪುಗು ಚಾನಲ್ ಉಂಡು ಮಾತ ಚಾನಲ್ ಉಂಡು ಎಂಕಿತ್ತ ಚಾನಲ್ ಇಜ್ಜಂದಕ್ಲು ಉಳ್ಳೇರು ಯಾನ್ ಎಂಚ ಕೊರ್ಪುನಿ ಅಕುಲ್ಲ ಬತ್ತಕೇನು ಏರು ಆಂಡ ನಮ್ಮ ಮಾನಿಟೈಸನ್ ಜಾವಾಡವೆ ಒಂತ ದಿನ ಕಾಪುಲೆ ಯಾನ್ ಇದಕ್ಕೆ ಬ್ಲೂ ಕೊರ್ಪೆ ಬೊಕ್ಕ ಚಾನಲ್ ಸಬ್ ಮಲ್ಪರೆ ಚಾನಲ್ ಸಬ್ ಮಲ್ಪರೆ ಬ್ಲೂ ಬೋರ್ಡಾ ದೇ ಚಾನಲ್ ಸಬ್ ಆಪುಂಡಿಯೇ ಉಲ್ಲರೆ ಲೈವ್ಗು ಬತ್ತರೆ ಬತ್ತೀರೆ ನಂದು ಬಲಿಯೇ ರಮೇಶ್ ಪಡುಬುದ್ರಿ ನಮಸ್ತೆ ನಮಸ್ಕಾರ ದೀಪಕನ್ನ ಕುಡ್ಲಾಡು ಓಲು ನಿಕ್ಕಲಿನ ಬರೋಡ ಯಾಲ ಶೋಭಲ ಶೋಭ ಅರ್ಥ ಕೇಳೊಂದಿಲ್ಲ ದೀಪುನ ಇಲ್ಲಿ ಓಲು ಗುಡ್ಲಾಡು ಎಂಗ್ಲೆ ತಿಕ್ಕಲ ಮಾರೆ ಒಂಜಿ ಚಾಕ್ಲೇಟ್ ಕೊರ್ದು ಪೋ ನಿನ್ನ ಮುಸುಡ್ಡು ಸೆಂಟ್ ಪುರ ಕಂದನ ಇಂಚ ಮನ್ಪರ ಬಲ್ಲಿ ಅವ ಪಿಟ್ಟಾಸಿ ದಾಯಕ್ಕ ಪೊನ್ನುಂಡೆ ಈ ಕೇಳಿ ಎರೆಗೆ ಪೊನ್ನು ಪೊನ್ನು ಏರೆಗೆ ಪೊನ್ನು ಇಂದೇ ಕೇಶವೇರೆ ಮೇರೆ ಬೇಗ ದೀಪುಗು ದಯಾನಂದ ಗೊಜ್ಜಿ ಪೊನ್ನು ನಾಡ್ಲೆ ಆಪುಂಡ ದಯಾನಂದ ಗೊಜ್ಜಿ ಪೊನ್ನು ನಾಡ್ಲೆ ಇರೆಗ ಆಪುಂಡ ಎಂಕ ಆತೆ ಬೋಡಿತ್ತೀನಿ ಆಯ ಒಂಜಿ ಪೊನ್ನಗೋಸ್ಕರ ಏತ್ತು ಒದ್ದಾಡೋದಿಲ್ಲ ಏನ ಬೇನೆ ಏರೆಲ್ಲ ಗೊತ್ತಾಪುಜಿ ಕಟ್ಟೆ ಮಾರು ತೂಯರೆ ಪೊಯ್ ಸತ್ಯನಾ ದೀಪು ಯಾಂಬರ್ಪೆ ಎಂಕ್ ಜನಜ್ಜಿ ಕಟ್ಟೆ ಮಾರು ತೂಯರೆ ಎಡ್ಡುಂಡಿಗೆ ಯಕ್ಷಿತ್ ಪಂಡೆ ಕಟ್ಟೆ ಮಾರು ಫಿಲ್ಮ್ ಎಡ್ಡುಂಡಕ್ಕ ಅಂದು ಹಾಯ್ ಚಿಕ್ಕಿ ಏ ಚಿಕ್ಕಿಯ ಏನವು ಸುಜಿತಾ ಸುವರ್ಣ ಹಾಯ್ ಹಾಯ್ ಚಿಕ್ಕಿಗೆ ಹಾಯ್ ಸುಜಿತಾ ಸುವರ್ಣ ಎಂಕ ಪೊನ್ನು ಎನ್ನ ಕೇರಳದ
ಕೇರಳ ಕರ್ನಾಟಕ ಬಾರ್ಡರ್ ಅಂದ ಬಾ ಗಲಾಟೆಯಲ್ಲಿ ಅಂದ್ರು ಬಂದ್ರು. ಅಕ್ಕ ಹಾಯ್ ಅಕ್ಕ ಸೊಲ್ಮೇಲು ಲೈಕ್ ಡನ್ ಅಕ್ಕ. ಏತು ಥ್ಯಾಂಕ್ ಯು. ಸಾರಿ ಅನ್ನೆ ಬಲೆ ಆದಾತ್ ಸಾರಿ ಅನ್ನೆ ಬಾಲೆ ಆ ಅಕ್ಕ ಎಂಕು ಗರ್ಲ್ ಫ್ರೆಂಡ್ ಇಚ್ಚೇರು ಯಾರು ಮಸ್ತ್ ಹ್ಯಾಂಡ್ಸಮ್ ಉಲ್ಲ ಎದುರು ಪೋಯರಾಪುಜಿ ಏರಾಂಡಲ ನಾಡು ನಕಲು ಉಲ್ಲೇರ ಇರ್ನ ಗುರ್ತದ ಪಲ್ನಿ ಎಂಡೆಜ್ಜಪ್ಪ ಏರ್ಲಿಜ್ಜರವೆ ಇಂಕ ದಾಲ ಬರ್ಚಿ ಯಾರಿಜ್ಜಿ ಅಂದೇನೆ ಮಂತುಕುಲ್ವೆ ಆರು ಇನ್ಸ್ಟಾಡ್ ಉಲ್ಲೇರಾ ಏರ್ನೆಟ್ ಎನ್ನೆಟ್ ಇನ್ಸ್ಟಾಡ್ ದೀಪುಜ್ಜಿ ಯಕ್ಷಿತುಲ್ಲೆ ಪೂರ್ಣಿ ಅಕ್ಕನ ಮಿಗ್ಗಿ ಏರು ಇಯಾ ಅವು ಮ್ಯಾಟ್ರಿಮೋನಿ ಆಡ್ಲೆ ಪೋಲೆ ಒಜ್ಜೊಜ್ಜಿ ಬರ್ಪ ಇಜೇರ್ ಏರಜ್ಜಿ ಪೊನ್ನೆಜ್ಜೇರ್ ಚಿಕ್ಕಿ ಉಂಡಾರಾ ಯಾನು ಅನಸಾಂಡು ಒಂದು ಒಲ್ತ್ರದು ಊರುವಲು ಟೋಲ್ ಗೀತನಾ ಶೋಭಾ ಹಾಯ್ ಅಕ್ಕ ಈರ್ ಗಲಾಟೆ ಅಲಿ ಅಂದಿರುವ ಗಲಾಟೆ ಮಂತಂದೆ ಪುನಃ ಅನ್ನ ಐಡಿ ನೇಮ್ ದಾದಾ ಅರ್ನ ಐಡಿ ನೇಮ ಏರ್ನ ಎನ್ನನಾ ಸೇಮ್ ಕೇರಳ ಕಾಟೆಕಾರ್ ಬಾರ್ಡರ್ ಟೋಲ್ ಗೇಟ್ ಅತೆ ಎಂಕ ನಿನ್ನ ಕೇರಳದ ಸೈಡ್ ಆಲ ಗೊತ್ತಿಜಾವ ಇನ್ಸ್ಟಾ ಐಡಿ ಪ್ಲೀಸ್ ಎಂಡ ಇಜ್ಜಿ ಕೇಶವರ ಎಂಕ್ ಇನ್ಸ್ಟಾ ಐಡಿ ಇಜ್ಜಿ ಟೋಲ್ ಗೊತ್ತಪ್ಪುನು ಒಂಜಿ ಕೇರಳ ಕರ್ನಾಟಕ ಬೋರ್ಡರು ಒಂದು ಬೊಕ್ಕಲ ಸುಜಿತ್ ಸುವರ್ಣ ಏರವು ಸುಜಿತ್ ಸುವರ್ಣ ಏರು ಈರ್ನ ಮೆಗ್ಗೆನಾ ಅವು ಕಮೆಂಟ್ಸ್ ತೋಜುಜಿ ಐಕ್ ಡಿಲೀಟ್ ಮಲ್ದಾರ ಶಾರ್ಟ್ ಕಲ್ಲಡ್ಕ ಸುಜಿತ್ ಸುವರ್ಣನಾ ಹ್ಞೂ ಅಕ್ಕ ಏಪಲ ಗಲಾಟೆ ಇಲ್ಲಾಡು ಐಕಿ ಗಲಾಟೆ ಅಲಿಯಂದಿರು ದೀತೀನಿ ಅಲಿಯಾನಾ ಮನೆ ತೊಲಿಯಾನಾ ಗಲಾಟೆ ಅಲಿಯ ಮನೆ ತೊಳಿಯ ಅಡ್ಡಂಟೇನಿ ಕೆಲವೊಂಜೊಂಜಿ ಪುದಾರ್ ಗಲಾಟೆ ಮನ್ಪುಲೇವೆ ಜಾಸ್ತಿ ಅಳಿಯಂದು ರೇಪಲ ಗಲಾಟೆ ಮನ್ಪೊಡಿಲ್ಲಾಡು ಆಸ್ತಿ ಮಾತಕ್ಕೆ ನೋಡು ಆಸ್ತಿ ನೋಡು ಪಾಲ್ಕೆ ನೋಡು ಮಾಮಿ ಇಲ್ಲಾಡ್ಬೋದು ಗಲಾಟೆ ಮಂತದು ಪೂರ್ಣಿ ಅಕ್ಕನ ಮೆಗ್ಗೇನೆ ಈ ಸುಜಿತ್ ಸುವರ್ಣ ಒಂದ ಗುರ್ತುಂಡು ಅಂಚಂಡ ಕಲ್ಲಡ್ಕಾಗೇತ ನಿಕಲ್ಲ ಕಲ್ಲಡ್ಕನಾ ಸೋಬಕ್ಕ ಟ್ರೈನ್ ಕೊರ್ಪೇರು ಸೋಬಕ್ಕ ಟ್ರೈನಿಂಗ್ ಕೊರ್ಪೇರು ಗಲಾಟೆದ ಮಾತೇ ಇಲ್ಲ ನಿನ್ನಲ ಕೊಪ್ಪುಜೇರು ಚಿಕ್ಕಿ ಪಂಡ ಚಿಕ್ಕಮ್ಮದೇ ಅಂದು ಚಿಕ್ಕಮ್ಮ ಆಂಡ ಎಂಕಲ್ನ ಊರುಡು ಚಿಕ್ಕಿ ಪುರ ಲೆಪ್ಪುಜೇರು ಎಂಕಲ್ನ ಊರುಡು ಚಿಕ್ಕಮ್ಮನ ದಾದ ಲೆಪ್ಪುನು ಗೊತ್ತುಂಡ ಆಂಟಿ ಅಜ್ಜಿ ಕೊಡುಗೆ ಆಂಟಿ ಲೆಪ್ಪುನ ಎಂಕಲೆಲ್ಲ ಎಂಕಲು ಇತ್ತ ಎಂಕಲ ಅಮ್ಮನ ಮೆಗ್ದಿನಕಲು ಇತ್ತರಡ ಎಂಕುಲು ಮುಲು ಕುಡ್ಲದಗಳು ಆಂಟಿ ಲೆಪ್ಪುನು ನಿಕಲು ಚಿಕ್ಕಿ ಲೆಪ್ಪುನು ಆಂಡ ಚಿಕ್ಕಿ ಲೆಪ್ಪುನ ಅಂಜಿ ಕೇಂದ್ರಿಗೆ ಶಿವಕುಮಾರ್ ಇತ್ತ ಯಾನ್ ಸುಮಾರು ನೆಟ್ಟೆಲ್ಲ ಕೆಲವು ಲೆಪ್ಪೇರು ಚಿಕ್ಕಿ ಲೆಪ್ಪೇರು ಚಿಕ್ಕಮ್ಮ ಮಮ್ಮಿ ಚಿಕ್ಕಿ ಶಾರ್ಟ್ ಕಟ್ ಕೇಂದ್ರ ಸೋಕ ಎನ್ನ ಮಾಮಿ ವೀರನ ಲೆಕ್ಕ ಎಡ್ಡೆ ಜನ ಅಕ್ಕ ಬುಡದಿ ಸರಿ ಇಜ್ಜಿ ಅಕ್ಕ ಸೊ ಏಪಲ ಗಲಾಟೆ ಇಲ್ಲೋಡು ಗಲಾಟೆ ಏರ್ ಮನ್ಪುನ ಬೊಡಿದು ಮನ್ಪುನ ಈರ್ ಮನ್ಪುನ ಏರ್ ಮನ್ಪುನು ಸೋಬಕ್ಕನ ಅಜ್ಜಿ ಕುಡುಗೆ ದಾದ ಅವಸ್ಥೆ ಮಾರ್ರೆ ಯಾರು ನೆರ್ಪುನಲ್ಲ ಅವ್ರನ್ನ ಅಜ್ಜಿನು ಇದು ಕರ್ಮ ಸುಜಿತ್ ಬ್ರೋ ಯಾನು ಸಮದ ಯಾನು
ಮುರಣಿ ಸೋಮವಾರ ಇಲ್ಲಾಡು ಪೋತೆ ಮಂಗಳವಾರ ಕಾಂಡೆ ಅಲ್ಪರ್ದೆ ಬತ್ತಿನಿ ಬೇಲೆ ಬೇಲೆ ಬೇಲೆಪುವ ಬುಡದಿ ಅಕ್ಕ ಯಾನು ಇರ್ನ ಲೆಕ್ಕ ಎಡ್ಡೆ ಜನ ಬಾ ದೇವರೇ ಯಾನು ನೆರ್ಪುನಿ ದೀಪಕ್ ಚಿಕ್ಕಿ ಬಂಡ ಕೆಲವೇರಿ ಕೋಪ ಬರ್ಪುಂಡು ದಾಯಿ ಕೋಪ ಬರ್ಪುನಿ ಅಂಚಿನ ಕೋಪ ಬರ್ಪಿನ ದಾದೊಂಡು ಬೊಡ್ಚಂದಿನ ಪಂತಿನ ತಾತ ಎಡ್ಡೆ ವಾಡ್ಸದ ಪುರ ಚಿಕ್ಕಮ್ಮ ಅಕ್ಕ ಆಂಟಿ ಅವ ಮಾತ ಲೆಪ್ಪುನ ಅಕ್ಕಲಿಗೆ ಪೊರ್ಲು ఒక కెలా నెట్ ఈ అంచిద మాత ఐకల్ మాత ఈ నాలుగు జోకులు ఇస్తుందಲ್ಲ ಅಜ್ಜರ್ ನಕುಲು ಬರ್ತದ ಆಂಟಿ ಸುಂಟಿ ಲೆಪ್ಪ ಕೋಪದ ಅದಕ್ಕೆ ಕೋಪ ಬರ್ಪಜಪ್ಪ ಎಂಕ ಖುಷಿ ಆಪ ಎಂಕ ಇಷ್ಟ ಓಕೆ ಬಾಯ್ ಅಕ್ಕ ಪೋಪುನೆ ಗಲಾಟೆ ಮನ್ಪರಂಡ ಜೋರು ಗಲಾಟೆ ರೆಡಿ ಆಗುದಿಲ್ಲಾರ ಯಾನಕ್ಕ ಬಾ ಶೋಭಕ್ಕ ಇರ್ನ ಇಲ್ಲ ಅರ್ನ ಇಲ್ಲ ಬೆಲಪು ಹೆಂಗೆ ಸತ್ತೆ ಊರ್ದ ಪುತ್ತಾರೆ ಹೆಂಗೆ ಕೆಲವು ಹಿಂಗೆ ಗೊತ್ತಜ್ಜಿ ಐಕೋಸ್ಕರ ಅಂತೀನಿ ಯಾನು ಸಮದ ಪೂರ್ಣಿ ಅಕ್ಕಗ ಮಿಗ್ಗೆಯಾನು ಸಂಬಂಧ ಪೂರ್ಣಿ ಅಕ್ಕ ಮಿಗ್ಗೆ ನಾವು ದೇವ ಇರ್ನ ಮಂಡೆ ಆಳಾತದು ಬೊಬ್ಬೆ ಪಾಡದು ಎನ್ನ ಮಂಡೆ ಆಳಾತ ಡಿಸ್ಕೋ ಶಾಂತಿ ಬರ್ತೀರ ತಾಯಕ್ಕ ಸೊಲ್ಮೇಲು ಈ ಡಿಸ್ಕೋ ಶಾಂತಿ ದಾಯಜಿ ಡಿಸ್ಕೋ ಶಾಂತಿ ಬರ್ತಾರತ್ತ ದೀಪು ನಾನು ಬಿಲ್ಕುಲ್ ಬೋಪುಜೆ ದೀಪು ಅಲ್ಲ ಡಿಸ್ಕೋ ಶಾಂತಿ ಬರ್ತೀನಿ ಓಲೇರು ನಮ್ಮ ಅನ್ನು ಅಮೀನ್ ಓ ಅಂಜೋಯ್ ಬಲೆ ಡಿಸ್ಕೋ ಶಾಂತಿ ಬರ್ತನು ಅಕ್ಕ ಸಾಡಿ ಉಂಡ ಖಾಲಿ ಹಂಗೊರ್ಪಜಿ ಹೆಂಗೆ ಎಕಡೆ ಕಮೆಂಟ್ ಮಾಡಿದ್ರೆ ಕೊಡ್ತವೆ ಅದು ದುಬೈ ಇಲ್ಲಿ ಪೊಕ್ಕಡೆ ಅಂಚಮನ್ ಬರಬಲ್ಲಿ ಪಾಡುವೆ ಬಂದು ಕಮೆಂಟ್ ಇಡಬಾರ್ದು ಇಲ್ಲಿ ಪಾಡ್ದು ಜರ ಅದು ಹಂಗೆ ಕೊಡ್ಪಜಿ ಅಂತಿಂಡೆ ಡಿಸ್ಕೋ ಶಾಂತಿ ಲೈಕ್ ಡನ್ ಅಕ್ಕ 11 ಲೈಕ್ ಅಕ್ಕ ಥ್ಯಾಂಕ್ ಯು ಇದು ಸರಿ ಹೋದ್ಲೆ ಓ ರಾಮದೇವ ಈ ದಾದ ಬರೀತಿರಿ వచ్చితులే జోకులకే విపోదు ఉప్పు సోపక్కన బొబ్బకేందుకేందు అలా దీపు డిస్కో శాంతి బತ್ತలు ದನ ಪೋಡ್ಚಾವಾ ಸೊ ಅಡಿ ಮೀನು ಮುಳ್ಳು ಅಂಡಲ ಕೋಡೆ ಮುಳ್ಳು ಇತ್ತಿಜ್ಜಿಯ ಗರ್ಗುರ ಅಗ್ಗೆರಲ್ಲ ಆಯ್ಕಾತನು ಸುಜಾಯ್ತು ಎಂಕ್ ಗೊತ್ತ ಇಜ್ಜಿ ಚಿಕ್ಕಿ ಯಾರು ಏರು ಪಂದು ಅರೆ ಗುರ್ತೊಂಡಿಗೆ ದಯನಂದು ಬ್ರೋಗು ಮೆರ್ನ ಪೂರ್ಣಿ ಅರ್ನ ಮೆಗ್ಗೆ ಅದನ್ನು ಪಂಡೇರೆ ಪಂಚ ಅಂದಿ ಒಂಜಿ ಬಯ್ಯನಗ ವಾಯ್ಸ್ ಇಜ್ಜಿ ಗೊತ್ತಾಂಡೆ ಬೆಚ್ಚಾಪುಡು ఏ దీపు నీకు డిస్కో ఓ దయానంద్ అలా డిస్కోస్ అని తిండు పోడ్చి డ్యాన్స్ ఉండు పోరజ్జి అన్న ఈసారి తిని టెడ్డ డ్యాన్స్ ఉండు అక్క ಮ್ಯೂಸಿಕ್ ಕ್ಲಾಸ್ ಡಿಸ್ಕೋ ಶಾಂತಿ ಗಲಾಟೆ ಅಲ್ಲಿ ಅಂದಿರು ಪೂರ ಎನ್ನ ಅಕ್ಕ ನನರಂಟೆ ಇಡಿ ಬಾಕಿಂಡು ಒಂದು ಏನು ಮಾರ್ರೆ ಅವಳ ಐಡಿ ಒಂಜನ ಗಲಾಟೆ ಅಲ್ಲಿ ಅಂದಿರು ರೆಡ್ಡನ ಐಡಿ ಶಾಂತಿ ಗಲಾಟೆ ಒಂದು ಪೂರ ನಿಕಲನ್ನ ಐಡಿಯಾ ಡಿಸ್ಕೋ ಶಾಂತಿ ಎಡ್ಡ ಪುಣ್ಕೇನಾರ కన్ను ఇప్పుడు జోకులు అండలావు డిస్కోస్ ಅದೆಲ್ಲ ನಲಿಪುನು ಅಂದು ಏರೇರು ಪೆಟ್ಟು ಕಮ್ಮಿ ಏರು ಪೆಟ್ಟು ಕಮ್ಮಿ ಡಿಸ್ಕೋ ಮೀನುಂಡೆ ఏ డిస్కో మీనತ್ತೆ ಡಿಸ್ಕೋ ಶಾಂತಿ ಉಂಟು ಡಿಸ್ಕೋ ಡ್ಯಾನ್ಸ್ ಉಂಡು ನಮ್ಮ ಅನ್ನೊಂದು ಎತ್ತರ ಒಂಚು 2 ಸ್ಟೆಪ್ ಪಾಡ್ದಿರು ಮಾರ್ರೆ ದೀಪು ನಲಿಪಿಯ 2 ಅಲ್ಲ ನಲಿಪುನು ಡಿಸ್ಕೋ ಶಾಂತಿ ಎನ್ನ ಚಾನಲ್ ಈಗ ಡಿಸ್ಕೋ ಶಾಂತಿ ಪುರ ಬೈದಿರು ಮಾರ್ರೆ ಎನ್ನ ಆವಲಿ ಚಾನಲ್ ಡಿಸ್ಕೋ ಶಾಂತಿ ಏರ್ ಬರ್ರೆಂಡ ಹಾಂ ಮತ್ತಿ ಉಂಡು ಡಿಸ್ಕೋ ಖಾಲಿ ಆಟು ಪೂತಾಯಿ ಉಂಟುಗೆ ಆರು ಏರ್ ಬಂದೇ ಗೊತ್ತಜ್ಜಿ ಸುಜಿತ್ ಬಂದು ಮಸ್ತ್ ಜನ ಉಳ್ಳೇರು அந்த ஆறு ஏரியின் பன் பேர் ராஜன மித்துக்குள்ள வந்தது அதை பண்புண்டா கர்த்தாப்புஜி ಶೋಭಾ ಡಿಸ್ಕೋ ಶಾಂತಿ ನಲಿಪುಂತುಲ ಏನೇ ಮಾತ ಡಿಸ್ಕೋ ಶಾಂತಿ ಇಷ್ಟ ದುಮ್ಮದ ಫಿಲ್ಮ್ ಆ್ಯಕ್ಟರ್ಸ್ ತಗೊಳು ದೀಪು ಡಿಸ್ಕೋ ಶಾಂತಿ ಇಷ್ಟ ನಿಕ್ ದಯಾನಂದ್ ನಿಕ್ ಮದ್ಮೆ ಆಯ್ತು ಜತ ಡಿಸ್ಕೋ ಶಾಂತಿ ನೊಟ್ಟು ಪೋಪನ ಡಿಸ್ಕೋ ಶಾಂತಿ ಎರಿಗ್ ಜೊತೆಗ್ ನಮ್ಮ ದಯಾನಂದ ಅವ ಡಿಸ್ಕೋ ಎಂಕದಾಲ ಪಂಡ ಜಾಗ್ರತೆ ಒಂದಲೇ ಯಾವ ಹೌದುಲ ಆಮೇನ ದಯಾನಂದನ ಕೈತು ಲಂಚ ದಯಾನಂದ ಡಿಸ್ಕೋ ಸಾಂತಿನ ಡಿಸ್ಕೋ ಸಾಂತಿಗೆ ಜನ ಇಜ್ಜಿಗೆ ನಮ್ಮ ದೀಪು ಮಗರಿ ಏನ ಅಂದವಳು ಚೀಚಿ
ದಾಯಿಗೆ ಚೀಚಿ ಚೀ ಪಂಡ್ರ ದಾದತ್ತು ಡ್ಯಾನ್ಸ್ ಮಾಡ್ಪಾರೆ ಪೋ ಪನ್ನಿ ನಿಂದ ಪಾರೆ ಬನ್ನಿ ಅತ್ತು ಆಗಲಿಲ್ಲ ಡಿಸ್ಕಸ್ ಅಂತಿ ಕೊಂಚ ಮರ್ಯಾದೆ ಕೂರೋಡಿಯ ಆಕಳು ಡಿಸ್ಕಮ್ ಅಂತಂದು ಪೂಜಾರ ಅವಳ್ದಲ್ಲ ಪ್ರೇತ ಪಿಸಾಚಿ ಬರ್ತದು ಅಕ್ಕ ಆಯಕ್ಕ ಆಯಿ ಇಂದುಲ ನಿಕಲ್ಲನೇನಾ ಭೂತ ಬಿಟ್ಪಣ್ಣ ಹಾಕಲು ಜಾಗ್ರತೆ ರೇಟೆ ಬಲಿ ಪುಡ್ಬೇಕ ಮುಲ್ಪ ಪೊನ್ನುಕೆಲ್ಲ ಇರಾಕ್ಲಿಗೆ ಬರ್ತೀನಿ ನಿಕ್ಕೆ ಕುಡಜಿ ಬರ್ತೀನಿ ಸೊಲ್ಮೇಲಕ್ಕ ಸೊಲ್ಮೇಲು ಲೈಕ್ ಕೊಡಿ ಅತ್ಯ ಮೂಲ ಪ್ರೇತ ಪಿಚಾಚಿ ಇದ್ದು ಮೂಲ ನರಮನಿ ಬರ್ತದೆ ತೊಂದರೆ ಕೊರೋದಿಲ್ಲ ಅಕಲಿನ ಒಂಚೂರು ಕೊನಲೆ ಮಾರೆ ಓ ಪ್ರೇತ ಪಿಚಾಚಿ ಇಲ್ಲಾಗ ಪೋಲೆ ಅಕಲ್ಲ ಒಂಚೂರು ಉಪದ್ರ ಕೊರ್ಲೆ ಇದು ಯಕ್ಷಿತಕ್ಕ ಕನ್ಫರ್ಮ್ ಅತ್ತಿಯ ಚಿಕ್ಕಿ ಇರ್ನ ಊರು ಎನ್ನ ಊರು ಕುಡ್ಲಾಡು ಮಂಗಳೂರು ಅಂದ ಎಂಕ ಮಾರಿ ಅದು ಎಂಕ ಮಾರಿ ಪನ್ವೆ ಮಾರಿ ಪನಯೇ ಪಾಪಯೇ ದಾಲಿಂಚಿ ಅಕ್ಕ ಎಂಕ್ ದಾದೆ ಎಂಕ್ ಪೊಡಿಗೆ ಹಾಪುಂಡು ದಾಯಿಗೆ ಪ್ರೇತ ಬತ್ತನಂದ ಅಕ್ಕ ಇತ್ತೆ ಕೊರಿಯ ಲೈಕ್ ಬದ್ರಾಡು ಥ್ಯಾಂಕ್ ಯು ಗೊತ್ತಾನೆ ಎಂಕ್ ಎಕಡೊಂಜಿ ಬತ್ತೀನಿ ಮೂಜಿನ ಜನ ಬತ್ತನತ ಪ್ರೇತ ಪಿಚಾಚಿ ಎಡ್ಡು ಆಯ್ ಪೋಡಿದ ದಯಾನಂದ ಪೋಡಿಗೆ ಹಾಪುಂಡ ಪ್ರೇತ ಪಿಚಾಚಿ ತಿಂದುನಾಗ ಸೈತಿನಕ್ಲೆ ಪೋಡ್ಯಾರ ಇಜ್ಜಿಯ ಸತೀಶ್ ನಾಯರ್ ಹಾಯ್ ಕುಲೆಬಾರ್ಪುಂಡು ನನೋರ ಕುಲಲುಂಡ ಅಂದು ಗರ್ಭಿಣಿ ಒಂಜಿ ಗಲ್ಲಟಲಿ ಅಂದರು ಅವು ಒಂಜಿ ಎಂಕೀರು ಮಾರ್ನಿಂಗ್ ಪನ್ನಿ ತೆಲ್ತು ಸಾಕಾನ್ ಅಂದು ಶೋಭಾ ತೂಯನಯ್ಯವೇನು ಸರಿಟ್ ഞങ്ങള് സംസാരിക്കുന്നത് ലാംഗ്വേജ് തുളു മാംഗ്ലൂരു നിങ്ങൾ ഏത് മലയാളിയാ ಮಲಯಾಳಮಾ ಮಲಯಾಳಂ ನಿನ್ನ ತುಂಬ ಖುಷಿಯಲ್ಲಿ ಇದ್ದೀರಾ ಯಾಕೆ ನೀನು ತುಂಬ ಖುಷಿಯಲ್ಲಿ ಇದ್ದೀರಾ ಎಂತ ನಾರ್ತ್ ಇಂಡಿಯಾ ಅನ್ನೋ ಮ್ಯಾಂಗ್ಳೂರು ಹಾಯ್ ವರ್ಲ್ಡ್ ಬತ್ತೇರು ತೂಯೇರ್ನ ಚಾನಲ್ ಇನ್ನು ಮೋನಪುರ ಆತನತೆ ಪೂರ ಆಂಡ್ ನನರ ಕುಲ ಬರ್ಪುನಿ ಗ್ಯಾರಂಟಿ ಬರಡು ದಯಾನಂದ್ ಯಾನು ಪೂಜಾರಿ ಆರುಲ ಪೂಜಾರಿ ದಯಾನಂದ್ಲ ವನಸಾಂಡಿ ವರ್ಲ್ಡ್ ಮೂಲು ಬರ್ಪಿನಿ ಜಾಸ್ತಿ ಎಂಕಲ ಪೂಜಾರ್ಲೆ ಸಂಘ ಎಂಕಲ ಪೂಜಾರ್ ಮಕ್ಕಳ ಅದಂಚ ಪೂಜಾರ್ಲೆ ಸಂಘ ಬರ್ಪಿನಿ ಎಂಕಲ ಸತೀಶ್ ನಾಯರ್ ಆಂಡಿ ಮಡಿವಾಳಗ್ಯಾರು ಇಂಗ್ಲೀಷ್ ಓದ್ಯಾರು ಕಷ್ಟ ಏರಿಗೂ ಕಷ್ಟ ಆಪಿನಿ ಅವಂಜಿ ವರ್ಲ್ಡ್ ಮ್ಯಾಂಗ್ಳೂರ್ ಬತ್ತಿನಾರು ಯಾನೆಲ್ಲ ಪೂಜಾರಿ ಆರ್ಲ ಪೂಜಾರಿಗೆ ತುಳು ಸಂಸ್ಕೃತಿ ಹಾಯಕ್ಕ ಇಂಚೊಲ್ಲರು ಏನ್ ಸೌಖ್ಯ ಈರೆಂಚೊಲ್ಲರು ಸುಜಿತ್ ಎಂಕಲ್ನ ಸಂಬಂಧದಾರುಳ್ಳೇರು ಆರು ಪಂದು ಎನ್ನಿನಿ ಓ ಅಂಚ ಎಂಕ ಇಂಗ್ಲೀಷ್ ಓದರ ಬಂಗಾಪುಡುಂದಾ ಅಂದು ಮರ ದಾದ ಮನ್ಪುನಿ ಯಾಂಕ ಆತು ಜಾಸ್ತಿ ಕಲ್ತದ ಜಾತ ಬಿಕಾಮ್ ಡಿಗ್ರಿ ಮಾತ ಕಲ್ತಿದ್ ಜಾತ ಅಂಚ ಯಾನ್ ಬಿಲ್ಲವ ಅಂದಂದು ಭಾಗ್ಯವತಿ ದೇವಸ್ಥಾನಡು ಎಂಕುಲೇ ಜೀಟಿಗೆ ಪತ್ತುನು ಅಂದ ಯಾನ್ ಸೌಖ್ಯ ತುಳು ಸಂಸ್ಕೃತಿ ವನಸಾಂಡಿ ಅಕ್ಕ ಎನ್ನ ವನಸಾಂಡಿ ಇರ್ನಾಂಡ
ವನಸು ಎಂಕಲ್ಲಾಂಡು ಎನ್ನ ಆದು ಬತ್ತುಕೊಲ್ದಿ ನಾನು ಅಕ್ಕರೆ ಹೆಜ್ಜೆ ಮಾಡ್ದು ಐಕೆ ಬೇಗ ಬತ್ತುಕೊಲ್ಯ ವನಸಂಡ ರಗಲ ಹೆಜ್ಜದ ಯಾನ್ಲ ಪೂಜಾರಿ ಕೇಶವಲ ಪೂಜಾರಿಗೆ ಇಂಕಿ ಕೇಶವ್ ಕೇಚಿರ್ ಗೊತ್ತಾಜ ವಾಟ್ ಈಸ್ ಯುವರ್ ನೇಮ್ ಮೈ ನೇಮ್ ಇಸ್ ಭಾರತಿ ಆ್ಯಂಡ್ ಚಾನಲ್ ನೇಮು ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗು ಫ್ರಮ್ ಮ್ಯಾಂಗ್ಳೂರ್ ದಾದ ಕಜಿಪು ಇಂಕ್ ಬಟನ್ ಇಲ್ಲ ಕಾಲಿಫ್ಲವರ್ಲ ಭಾಗ್ಯವತಿ ದೇವಸ್ಥಾನಡು ಎಂಕಲ್ನ ಜನ ಜಿಟಿಗೆ ಬತ್ತುನು ಅಂದ ಕೇಶವು ದುಂಬು ಬರ್ಪೆರ್ದ ಗೊತ್ತಿಜ್ಜಿ ಎಂಕ್ ಫಸ್ಟ್ದ ಬೇತ ಇತ್ತನೆ ಬೇತನೆ ಗೊತ್ತಿಜ್ಜಿ. ಆರ್ ಯು ಸಿಂಗಲ್? ನೋ ಫ್ಯಾಮಿಲಿ. ಬಂಟ್ವಾಳಗೆ ಅಂದೇ ಇದು ಎನ್ನ ಅಮ್ಮೆರಿಗೂ ಜೀಟಿಗೆ ಬತ್ತುನಿ ಅಂದ ಮಾರಯ. ಚಿದಂಬರ ಹಾಯ್ ಎಂಚೊಲ್ಲರು ಏನ್ ಸೌಖ್ಯ ಈರೆಂಚೊಲ್ಲರು ಚಿದಂಬರು ಯು ಮ್ಯಾಡ್ ಧೈರ್ಯ ತುಳು ಸಂಸ್ಕೃತಿ ಆತಿಜಿ ನೇಮದ ಚಾಕಿರಿ ಇತ್ತುಂಡು ನನ ಇಲ್ಲ ಓಡತೆ ಓ ಅಂದ ನೇಮದ ಚಾಕಿರಿ ಮನ್ಪರೇರು ದೇವೇರ್ನ ಎಂಕ್ ಪುರ್ಲಿಲ ಬೋಡು ಒಂಜಿ ಜಾತಿ ಮನುಷ್ಯ ಜಾತಿ ನಿಜ ಪೂರೇರ್ಲ ಬೋಡು ಒಂಜಿ ಜಾತಿ ಮನುಷ್ಯ ಜಾತಿ ನಿಜ. ಐ ಆಮ್ 42 years old. Are you ready to marry me? No. ಶೋಭಾ ಒಂಚೂರು ಬಗಲಿಯ ಒಂಚೂರು ಒಂಚೂರು ಪಲ್ಲೆ ಮಾರೆ ಸಾವ ಕನ್ನಡ ಪಾತ್ರ ಇತ್ತೆ ಬಗಲ್ದು ಭಾಗ್ಯವತಿ ಅತ್ತು ಬಕ ಇಂಚಿನ ಮಾರಾಯ ಒಂಜಿ ಆಸ್ಕ್ ವಿತ್ ಯುವರ್ ಮಾಮ್ ಅಂದ ನೇಮ ಕಟ್ಟುನು ಅತ್ತು ಅಂದಂದು ಗೊತ್ತಾನ ಚಾಕಿರಿ ಮಲ್ಪುನ್ನದೇ ಸೋಬಕ್ಕ ದಾದಾಂಡು ಅವಳು ತೂಲೆಯ ಮದಿಮೇರ ಅಡಿಲ್ಲ ನಂದು ಕೇಳೊಂದುಲೇ ಒರಿ. ನಾಗರಾಜ್ ಪೂಜಾರಿ ಅಕ್ಕ ಲೈಕ್ ದನ್ ಥ್ಯಾಂಕ್ ಯು. ದಾದ ವಿಷಯ ಈ ಬಕ್ಕತ್ತ ಬರ್ಪಿ ನಿಕಲ್ ಬಾತಿ ಏರ್ಲೆ ಇದ್ದಿರ ಇರ್ದು ಮಾತ ಪೂರ ಪೋಪುನು ಶೋಭಕ್ಕೂ ಮದುವೆ ಆಪೇನಕ್ಕೆ ಏನೊಂದಿಲ್ಲೆ ಅಂದಿಗೆ ಆಯ್ಗೆ 12 ವರ್ಷ ಓಲ್ಡಿಗೆ ఆయన ಮದುವೆ ಅವಡಿಗೆ ಮರ್ಲು ಏರೆಗೆ ನೀನು ಶೋಭಕ್ಕ ಎಂಕು ಮಾರಯ್ಯ ಅಲೆಗತ್ತೆ ಟೆನ್ಷನ್ ಮಾಡ್ಪಚ್ಚಿ. ಭಗವತಿ ದೇವರೇ ಭಗವತಿ ದೇವಸ್ಥಾನ ನಿಗಲ್ನ ಜಾತಿದ ದೇವಿರತೆ ಅಂದು ಭಗವತಿ ಇಂಕಲ್ನ ಬ್ಯಾಡ್ ಕಮೆಂಟ್ ಬೇಡ ಸರಿ ಮಾತಾಡು ನಿನ್ನ ತಾಯಿ ಹತ್ರ ಕೇಳ. ಆಯ್ಗ ಇಂಗ್ಲೀಷ್ ದಾಯೇ ಸುಜಿ ಇಂಗ್ಲೀಷ್ ದಾಯೆ ಆಯ್ಗ ಕನ್ನಡ ಬರ್ಪುಜಿ ಆಯನ್ ಇಂಗ್ಲೀಷ್ ಕೇಳಿ ಕಲ್ವಿ ಆಯನ್ ಬಿಡು ಪುಜಿ ಮಿತ್ತಿಲ್ಲ ಇಂಗ್ಲೀಷ್ ಮಾತಿರೋದಿಲ್ಲೇ ಕೇರ್ ಸತೀಶ್ ದಾಯರು ಬೋಡ ಸೀರಾ ಪಕ್ಕದಾದ ಬನ್ನಿ ಆಯ ನನ್ನ ಮದುವೆ ಆಪಿಗೆ ಆಯ್ಗ 42 ವರ್ಷ ಓಲ್ಡ್ಗೆ ಆರ್ ಯು ಮ್ಯಾರಿಡ್ ಮೀ ಬನ್ಪಿ ಬಾಯ್ ಅಕ್ಕ ಶುಭರಾತ್ರಿ ದೇವರೆಡ್ಡೆ ಮನ್ಪಾಡು ಥ್ಯಾಂಕ್ ಯು ಇದೇಗಲ ಹೆಂಚಿನ ದೇವರೆಡ್ಡೆ ಮನ್ಪಾಡು 42 ವಯಸ್ಸಿಗೆ ಅತ್ತಿ ಭಾರತಿ ಅಕ್ಕ ಬೋ ದೇವ ಹೆಂಗೆ ಗೊತ್ತಿಚ್ಚಿ ಆಯ್ತು ತೂಲಾಯ್ ಆಯ್ಗ 42 ವರ್ಷ ಹಂಗೆ ಕೆಪ್ಪೆ ದೀಪೆ ನಾಯಿ ಹೆಂಗೆ ಬನ್ನ ತಿರ್ಗದು ಮಂಗ ಸಸಿ ಇತ್ಲು ಭಗವತಿ ದೇವಸ್ಥಾನಡು ಎಂಕುಲೇ ಜೀಟಿಗೆ ಬತ್ತಡು ಅಂದ ನಮ್ಮವಲ್ಲ ಓಕೆ. ಡೋಂಟ್ ಯು ಹ್ಯಾವ್ ಕಮೆಂಟ್ಸ್? ನಮಸ್ತೆ ಥ್ಯಾಂಕ್ ಯು ನಮಸ್ಕಾರ. ದೀಪಕ್ ಅಣ್ಣ ಅಕ್ಕ ಯಾರು ಪೊಲೀಸಾ? ಸೋಬಕ್ಕ ಏರಿಗೆ ನೆರ್ಪುದು ಇಂಗ್ಲೀಷ್ ಡಾಯಿಗೆ ಇರು
ಬರ್ಪುಜಾರೆ ಅಡೆಗು ಎಂಕಲ ಸಸಿ ಇತ್ತಿಲ್ಗ ಮೇಯ್ನ್ ಎಂಕಲಿಗೆ ಅಲ್ಪ ಪೋಡ ಆಪುಡು ಎಂಕುಲು ಪೋಪ ಸಸಿ ಇತ್ತಿಲ್ ಪೋಪ ಎಂಕುಲು ಎಂಕಲ್ ನಿಜವಾದ್ಲ ಆದಿಯೋ ನಮಕ್ ನಾಯಿ ಹೋಗ ಸಾಯಿ ಹಾಗೆ ಅಂಕಲ್ಗೆ ಆಯ್ ಸಾವು ಮಾರ್ರೆ 12 ವರ್ಷ ಓಲ್ಡ್ 42 ವರ್ಷ ಓಲ್ಡ್ ಆಗಿ ಆರ್ ಯು ಮ್ಯಾರಿ ಮೀ ಸಿಂಗಲ್ ಕೇಂಡಿ ಯಾ ಬಂಡೆ ಅತ್ತ ಫ್ಯಾಮಿಲಿ ಬಂಡೆ ಅಕ್ಕ ಅಕ್ಕ ರಿಟರ್ನ್ ಮಾಡ್ತಾರೆ ದಾದೇನು ಹೂವೇ ರಿಟರ್ನ್ ಮಲ್ಪುನು ಬರ್ಡ್ ಅಕ್ಕ ತಮಾಷೆ ಬೇಡ ಓಕೆ ನಿಜ ಎಂತ ಮಾರಾಯ ನಿಂಗೆ ಎಂತ ಹೇಳಿದ್ರು ಸಬ್ಸ್ಕ್ರೈಬ್ ಮಂತೆ ಯಾನ್ ಸಬ್ಸ್ಕ್ರೈಬ್ ಮಂತದಿರೆ ಕಮೆಂಟ್ಲ ಪಾರ್ದೆ ತೂಲೆಗೆ ಮುಜಿ ಶಾರ್ಟ್ ವಿಡಿಯೋ ತೂಯ ಇರಿಗ ಮೋನಪುರ ಆತನತೆ ಇರಿ ಪೇಮೆಂಟ್ ಬರ್ಪನೈಟ್ ಎನ್ನ ಅಮ್ಮೆರಿಗೆ ಜೀಟಿಗೆಗ್ ಯಾನೇ ಹತ್ತದ ಅಲ್ಪ ಎಲ್ಲ ಉಂಟು ಜೀಟಿಗೆ ಅಂದ ಹಾಯ್ ಇರಿ ಐಟ್ ಪೇಮೆಂಟ್ ಬರ್ಪುಂಡಿ ಸತ್ಯ ಬನ್ನೆ ವರ್ಲ್ಡ್ ಎಲ್ಲೇ ಕುಡ್ಲಾಗು ಪೋರೆ ಉಂಡು ಇಂಕ್ಲಿಗೆ ಬಲ ಎಲ್ಲ ಬರ್ಪೆ ಇಚ್ಚ ಬಕೇರಿಗೆ ಇದಾತನತೆ ಮೋನಪುರ ಆತನೈಟ್ ಅಕ್ಕ ಭಗವತಿ ನಮ್ಮ ಅಪ್ಪೆ ಅಂದು ಎಂಕ್ಲೆಗ್ಲ ಅವೇ ಭಗವತಿ ಎಂಕಲ್ಲ ಕುಟುಂಬದ ಅಂದುಪ್ಪುನು ಕೊಡಿಯಲ್ ಬೈಲು ಕೊಡಿಯಲ್ ಗುತ್ತೆ ಎಂಕಲ್ಲ ನನ್ನ ಹೊಟ್ಟೆ ಅಂದ ಎಂಕ್ಲ ಏನ ಮೋನನೇ ಆತಿಜಿ ಮಾರೆ ಮೋನ ಆಂಡ ಒಂಚೂರು ಬಕ್ಕ ಪ್ರಾಬ್ಲಮ್ ಇಜ್ಜಿ ನಮಗೆ ಕೊರ ಒಂದು ಅನ್ಪೊಳ್ಳಿಯತ ತುಯ್ಯ ನೀರ್ನ ರೆಡ್ ಉಂಡು ಸಬು ಮತ್ತೆ ಎಡ್ಡೆ ಉಂಡು ಬೊಕ್ಕ ಇರಿಗ್ಲ ಎನ್ನಾತೆ ಉಂಡ ಅಂದತೆ ಮುಸರತ್ತ ಚಿಲ್ಲರೆ ಉಂಡತೆ ಗೊತ್ತಕ್ಕ sorry I'm just asked because she looks good I am single from 40 years I am government employer and nikke and mare enku borchi enku daala borchi erle borchi yana ninchene pere bidli ಗೊತ್ತು ಅಕ್ಕ ಎಂಚ ಗೊತ್ತು ನಾಗರಾಜ್ ಜರೀರೆಗ ಎಂಚ ಗೊತ್ತು ಎಂಗಲ್ಲ ಕೊಡಿಯಲ್ ಬೈಲಂದು ವನಿತಕ್ಕ ಮಿಸ್ ಯು ಅರ್ನ್ ಉದಯ್ ಬೈಪಾಡಿ ನಮಸ್ಕಾರ ಇವ್ರು ಆನೆಯವರು ಬತ್ತಿತ್ತಾರ ಮಾರ ಬಕ್ಕ ಇಜ್ಜಾರು ಸೋಬಕ್ಕ ನಮಸ್ತೆ ಜಾಗಟ್ಟೆ ಪ್ಯಾರು ಭಗವತಿ ಅಮ್ಮ ಗಳಿಗೆ ಬೊಕ್ಕ ಜುಮದಿ ಬೊಕ್ಕ ಪೂರ ಒಳ್ಳೆ ದೇವಸ್ಥಾನ ಅಂದ್ ಯಾ ಪೋತೆ ಬಗ ಅಡೆಗೆ ಸಸಿತ್ತು ಬಾರ್ಶೋಕುದ ಒನಸ್ಲ ಮಂತ್ ಬೈದೆ ಮದಿಮೆ ಪೋಯರ ಆರೆದೆ ನೀರು ಇಜ್ಜಂದಿನ ಹೊಲ್ಕೇರೋಡು ಆಯ್ಗ ಮದಿಮೆ ಆಗ್ಬಿಡುಗೆ ಮಾರ ಎಂಪ್ಲಾಯಿಗೆ ಏರೆಲ್ಲ ಪೊನ್ನಿತ್ತಿನ ಪಲ್ಲೆ ಆಯ್ಗ judge okay go and search matrimony ಶೋಭಕ್ಕನ ದಾದ ಮೆಸೇಜ್ ಪೋಯಿನಿ ಆಲಂಚನೆತ ಅಕ್ಕ ಬಾಯ್ ಹುಷಾರು ಓಕೆ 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 ದಾಯಿ ಕುಡ್ಲ ಬರ್ಪುನಿ ನಿನ್ನ ಮೀಟ್ ಆಯ್ರ ಪಿಕ್ಚರ್ ಪೋಯಿಂದು ಎಂಕೆಲ್ಲ ಬರ್ರೆ ಉಂಡು ಕುಡ್ಲಾಗ್ ಡಿಮಾರ್ಟ್ ತುಲ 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 ಓಡೆಮುಟ ಪೂರ ಉಂಡು ಅಂಡ ಎಂಕಿ ಡ್ಯೂಟಿ ಅಕ್ಕ ಅಂದ ಅವೇನ ಇದ್ನೆಟ ಬೈಜಾರ್ ಇದು ಗೋ ಆ್ಯಂಡ್ ಸರ್ಚ್ ಇನ್ ಮ್ಯಾಟ್ರಿಮಿನಿ ಓಕೆ ದಿಸ್ ಈಸ್ ಲೈವ್ ಆಂಡ ಅತ್ತವರ ಅಂದ ಪೋಪನ ಆಯಲವರ వీడియోల ಏನೇ ಮಲ್ಪುನಿ ಓ ವಿಡಿಯೋ ಈರೆ ಮಲ್ಪನ ತುಯ್ಯಾನ ವಿಡಿಯೋ ಮಾತಾಯ್ತು ಈರೆ ಎಡಿಟಿಂಗ್ ಮಂತ್ ಪಾಡ್ನಾ ಶ್ಯಾಮಲ ಹೆಲೋ ಅಕ್ಕ ಹಾಯ್ ಶ್ಯಾಮಲ ಎಂಚೋಲರು ಎಂಕುಲು ಫಂಕ್ಷನ್ ಪೋಪನಾ ನಾನು ಈರು ಮೂಜಿ ದಿನ ಇಜ್ಜಾರ ದೂರ ಹೋಪಾರು
ಎಸ್ ಅತ್ತವರ ಡಿಮಾರ್ಟ್ ಯಾಲ್ನ ಬರೋಡ ಎಂಕ್ಲ ಕೊರ್ಪನಾ ದೀಪ ಹೆಂಗ್ ಕೊರ್ಪನಾ ಎಂಕ್ಲು ಫಂಕ್ಷನ್ ಮ್ಯಾರೇಜ್ ಹೋಗ್ಬನ್ ಗ್ಯಾಲ್ ಬಕ್ಕ ದಿನಂತ ಏರ ಬರ್ಪನತ್ತು ದಿನ ಏರ್ದು ಪೇருந்து ಬೋಡೆ ಆಯ್ಗು ಪೊನ್ನತ್ತು ಮಣ್ಣು ಮುನ್ಪುಡು ಪೊನ್ನತ್ತಿಜಿದಲ್ಲ ಸಾವಕಲ್ಲ ಕರ್ಮ ಓಲ್ ಪಲ್ನೆ ಮದುವೆ ಮನಸ್ಸಿಗೆ ಬರ್ತಾ ಓಡ್ಚಿ ನಮ್ಮ ಓಕೆ ನಮ್ಮ ಅದೇ ಇಲ್ಲಿ ಓಕೆ ಅಂಚ ಬಂಡ ನಾಗರಾಜ್ ಅದೇ ಬನ್ನಿ ವೇರ್ ಆರ್ ಯು ಫ್ರಮ್ ಮ್ಯಾಂಗ್ಳೂರು ಅಂದೆ ಯಾನೇ ಎಡಿಟಿಂಗ್ ಮಲ್ಪನೆ ಅಂದ ಅಶೋಕ ಆತನಿಯೇ ಲಾಸ್ಟ್ ವೀಕ್ ವಿ ವೆಂಟ್ ಅತ್ತವರಾಡು ಡಿಮಾರ್ಟ್ ಇತ್ತಲ್ಗೆಲ್ಲ ಅಂದು ಆಯ್ಗ ನನ್ನ ದಾದ ಮದುವೆ ಪದ್ರ ನನ್ನ ಪೋಪಿನ ಚಟ್ಟಾಡು ಸುಜಿತ್ ಸುವರ್ಣ ಬ್ರೋ ಕೇಳಿನ ತಪ್ಪು ಕೇಳಿದ ತಪ್ಪು ಬಟ್ ಅನ್ನ ಹೊರಡು ವಸ್ತು ಜನ ಕಷ್ಟದ ಅನ್ಪೀಟೆ వా బాయ్ చెప్పురు చెప్పు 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 చిక్కి ఉండరా ఎన్న వనస అండ్ నీకు నిన్న అండ వనసు ಎನ್ನ ಕಡೆ ಆತನು ಯಾರು ಮಾರ್ರೆ ಅದು ಲೈಟ್ ಹೌಸ್ ಯಾವುದು ಎಬ್ಬೋ ದೀಪಕನ್ನ ಇರ್ಲ 45 ಬಾಲೆ ಯಾಕೆ ಜಗಳ ಏನಿಲ್ಲ ಸ್ವಲ್ಪ ಕಿರಿಕಿರಿ ಜೋಗಿಂದರ್ ಶಾನಿ ಹಾಯ್ ಜಗಳ ಬೇಡ ಮಾರ್ರೆ ಇಲ್ಲ ಜಗಳ ಆಗುದಿಲ್ಲ ಇಲ್ಲಿ ಆಗಿ ಜಗಳ ಇಲ್ಲ ಏರು ಜಗಳ ಮಾಡಿದ್ರು ಯಾಕ್ರಿ ಜಗಳ ಆಡ್ತೀರಾ ಕರ್ನಾಟಕ ಲೈಕ್ 15 ಥ್ಯಾಂಕ್ ಯು ಹಾಯ್ ಶ್ಯಾಮಲ ಹಾಯ್ ತೂಲಯ ಶೋಭಾ ಶ್ಯಾಮಲಗೆ ಸಾಮುಗೆ ಎರಿಗದಾಲ ಅಂಡಿಯೇ ಇರಿಗದಾದ ಅಂಡಿಯೇ ಒಂಚೂರು ಮೆಲ್ಲದಿ ಲೈಟ್ ಎಕ್ಕಲ್ಲ ತೋಜನೆ ಲೈಟ್ ಜಗಳ ಒಂದೇ ಪರಿಹಾರ ಅಲ್ಲ ಎಲ್ಲ ಹೋಲು ಮದುವೆ ಸೊಬಕ ಅಕ್ಕ ನಮ್ಮ ದುಬೈ ಓಕೆ ನಮ್ಮ ಇಜ್ಜಿ ಹುಷಾರ್ ಓಕೆ ಓ ದುಬೈ ಡುಲಾರದಾ ಓಕೆ ಓಕೆ ಈರು ಬತ್ತಂಡಲ್ಲ ನಪೆಲೊಂದು ಬರ್ತೀನಿ ಮಾರ್ರೆ ಮದುವೆ ಅಲ್ಲಿ ಪೋಪನ್ ಮದ್ಮೆ ಪೋಪನ್ಗೆ ಆಗಲ್ಲ ಸುವರ್ಣ ಧನುಸು ಹಾಯ್ ಶ್ಯಾಮಲಕ್ಕೆ ಏನಾಡು ನಾವು ಜಗಳ ಮಾಡೋದು ಎಂತ ಸಂತೋಷದಿಂದ ಇರಬೇಕು ನಾವು ಯಾರು ಜಗಳ ಮಾಡಲಿಲ್ಲ ಇಲ್ಲಿ ಲೈಟ್ ಹೌಸ್ ನಮಗೆ ಜಗಳ ಬೇಡ ಅಲ್ಲೇ ಶೋಭಕ್ಕ ಈ ಪನ ಮಾರಯ್ಯ ನಾನು ರಾತ್ರಿ 3:45 ಎಂತ ನೀವು 3:45 ಹೇಳುದಾ ಎಂಕಲ್ ತಕೊಟಿ ಬ್ರೋ ಜಗತ್ತು ಶಾಂತಿಯಿಂದ ಇರಬೇಕು ತಕೊಟು ಅಲ್ಪ ಉಳ್ಳಾಲ ಸಂಕದಲ್ಪ ಊಡಿ ಜನರು ಬರ್ಪುನ್ನೇಟೆ ತಕೊಟ ಅವು ಅಲ್ಪಕ್ಕೇನು ಹೌದು ಶಾಂತಿ ಇದ್ರೆ ಒಳ್ಳೇದು ಶಾಂತಿ ಬಂದರೆ ಈಗ ದೀಪ ಮತ್ತೆ ದಯಾನಂದ ತಗೊಂಡು ಹೋಗ್ತಾರೆ ತಮಿಳ್ನಾಡು
ತಮಿಳ್ದಾರು ಬತ್ತೆ ತುಲಾ ಸುವರ್ಣ ದಿನೇಶ್ ಧನುಷ್ ಹಾಯ್ ಜಗಳಬೇಡ ಕೂಲಾಗ್ರಿ ಎಲ್ಲರೂ పొన్నులేన ఐడి బర్రె ಗೊತ್ತಜ್ಜಿ ದಿಲ್ಕುನೇಟ್ ಹೇಯ್ ತಮಿಳ್ தெரியுமா ತಮಿಳ್ தெரியும் பேசு பேசு பேசು ಅಜ್ಜಿ ಬರೋಡಿತ್ತೆ ಜಗಳದಿಂದ ಏನು ಲಾಭ ಜಗಳದಿಂದ ಪೆಟ್ಟು ಲಾಭ ಶೋಭಕ್ಕ ಬಾಯ್ ಹುಷಾರು ಓಕೆ ನಮ್ಮದು ಬಾಯ್ ಆವಾವ್ ಯಾನು ಗೊತ್ತಾಂಡೆ ಏರ್ಪಂಡೆ ಸುವರ್ಣ ಧನುಷು ಏರ್ ಮಾರ್ರೆ ಈರ್ ಪಂಡಡ ಗೊತ್ತಾವು ಎಂಗ್ ಲೈವ್ ಸುಮಾರು ಜನ ಬವಿ ಏರುಂದು ಪನ್ಪುನಿಯೇ ಅಂತ ತಪ್ಪು ಮಾಡಿದರೆ ಯಾರನ್ನು ಬಿಡೋದಲ್ಲ ಬ್ರೋ. ಅದರಲ್ಲೂ ಹೆಣ್ಣು ಮಕ್ಕಳ ಬಗ್ಗೆ ಮಾತಾಡಿದರೆ ಬಿಡೋದೇ ಇಲ್ಲ. ಅದು ಒಳ್ಳೇದು ನಿಮ್ಮದು ಬುದ್ಧಿ, ನಿಜ. ಹೆಣ್ಣು ಮಕ್ಕಳಿಗೆ ರೆಸ್ಪೆಕ್ಟ್ ಕೊಡಬೇಕು. ಪ್ಲೀಸ್ ಜಗಳ ಬೇಡ. ಓ ಮಾರೆಯ ಲೈಟ್ ಹೌಸು ಸುಮ್ಮನೆ ಬದಿಯಲ್ಲಿ ನಿಲ್ಲಂತೆ, ಇಲ್ಲಿ ಬೆಟ್ಟಿಲ್ಲ. ಯಾರು ಜಗಳ ಮಾಡಿದ್ರು? ಓ ಕಾಪು ಕೆಪ್ಪು ದಾದ ದಾದ பேசிய அம்மா எதை கொத்து தமிழ் தெரிய மகண்டேரு தெரியும் வேண்ட பாத்திர வேண்டாடா ಅಮ್ಮ ಎರೆ ಗೊತ್ತು ಅವಂದು ಹೆಂಗೋ ಬರ್ಚಿ ಸುವರ್ಣ ಯಾನಿ ಏರಿಂದು ಗೊತ್ತಾಂಡ ಕೇಂಡರತ್ತ ಏರವು ಹಿಂಗೆ ಲೈವ್ ಬಂದಾಗ ನಿಕ್ಕಲು ಕರೆಕ್ಟ್ ನಿಕ್ಕಲ ಡೀಟೇಲ್ಸ್ ಪಡವ ಯಾನ್ ಇಂಚಿನ ಆನೆ ಬೇಯ್ದ ಇನಿ ಬೇಯ್ದು ಪನೋಡು ಹೆಂಗೆ ಜನ ನೆನಪು ಬುಚ್ಚಿ ಮಂಡ್ಯಡು ಸಾರ ಉಂಟು ಸತೀಶ್ ನಿಯರ್ ಈ ಭಾರತಿ ಚೇಚಿ ಓಕೆ ಏಜ್ ಆಯ್ತುಂಡು 54 ನಾನೊಂದು ಜಾಜ್ ವರ್ಷ ಡಾಜಿಪ್ಪ ನನ್ನ ಪೋಪಿನಿ ಯಾಕ್ರಿ ಜಗಳ ಭಾರತಿ ಯಾಕ್ರಿ ಜಗಳ ಮಾಡಬೇಕು ನಾವಿಲ್ಲಿ ಖುಷಿ ಎಂತ ಮಾರ ಎಲ್ಲಿ ಯಾರ ಜಗಳ ಮಾಡಿ ಈಗ ಬಂದು ಅಲ್ಲಿ ಪೆಟ್ಟಾವು ಬಕ ಪೆಟ್ಟಾವು ಎಂಗಲ ಪಂಡ್ರೆಜ್ಜಿ ಪೆಟ್ಟಾವು ಆಯಕ್ಕ ಎಂಚುಲ್ಲಾರು ಅಂದೆ ಯಾರು ಹುಷಾರುಲೇ ಈರೇನ್ ಚೊಲ್ಲಾರು ಎಗುಲ್ ಸೌಖ್ಯ ಅಲ್ಲೇ ಮೂಲ್ ಪೆಟ್ಟಾಪ್ ಮಾಡಿದ್ದ ಆಯ್ ಓ ತಮಿಳ್ದೆ ಈರೇನ್ ಚೊಲ್ಲಾರು ದಿನೇಶ್ ಅದೇ ಸೌಖ್ಯ ಮುಲ್ಪ ಎಂಕ್ ಎನಿಮೀಸ್ ಉಳ್ಳೇರಕ್ಕ ಜಾಗ್ರತೆ ಮನ್ಪಡು ಶೋಭ ಈ ಒಂಚೂರು ಬಾಡಿ ಗಾರ್ಡ್ ಪ್ರತಿ ಒಂದು ಪಡು ವರ್ಲ್ಡ್ ಮ್ಯಾಂಗ್ಳೂರು DJs ಓ ಇರ 2 ಚಾನಲ್ ಉಂಡಾ ಸುವರ್ಣ ಅಂದ್ ಫಸ್ಟ್ ಬತ್ತಿ ನೀರೇತಾ ಜಗಳಲ್ಲ ವಿಷಯ ಹೇಳಿದ್ದು ಈಗ ಜಗಳ ಗಡಿ ಅಂದ್ರೆ ಲೈಟ್ ಹೌಸ್ ನಿಮ್ಮನ್ನಲ್ಲಿ ಕಬ್ಬೆ ಹಾಕ್ಲಿಕ್ಕೆ ಉಂಟು ಪ್ಲೀಸ್ ಜಗಳ ದಯ ಲೈಟ್ ಹೌಸ್ ಪೂರ ಬರಿಕದಿಲ್ಲ ಸಾವು ಅಕ್ಕ ಬಾಯ್ ಹುಷಾರು ಶೋಭಕ್ಕ ಬಾಯ್ ಹುಷಾರು ಆವಿಯೇ ಬಾಯ್ ಲೈಟ್ ಹೌಸಿಗೆ ಹೇಳಿದ್ದು ಕೇಳುವುದಿಲ್ಲ ಶೋಭಕ್ಕ ನಿಂಗೆ ಯಾರು ಏನು ಹೇಳ್ಬೇಡಿ ಹೋಗ ನೀನು ಸುಮ್ಮನೆ ಹೌದಾಯೇ ಎಂಕ ಗಟ್ಟಿ ಬಾಯ್ ಪನ್ಪು ನೀರವು இப்போ చెప్పు పడ్డది పంపు ಮಾಡಿ ಅಂಥವರನ್ನು ಮುಗಿಸಲಾಗುವುದು ಸ್ಕೆಚ್ ಮಾಡೋದು ಲೈಟ್ ಹೌಸು ಜಗಳ ಅಂತ ಹೇಳಿದ್ರೆ ನಿಮ್ಮ ಊರಲ್ಲಿ ನಾವು ಬರ್ತೇವೆ ಹುಡ್ಕೊಂಡು ಜಗಳ ಮಾಡಬಾರ್ದು ಎಲ್ಲರೂ ಹೋಗಿ ಗಿಲ್ಲಿಗೆ ಓಟ್ ಹಾಕಿ ಇದು ಓಟದ ಪ್ರಾಬ್ಲಮ್ ಸುಮ್ಮನೆ ಕುತ್ಕೊಳ್ಳಿ ಮಾರ ಗಿಲ್ಲಿ ಗೆದ್ದಾಯ್ತು ಯಾರಿಗೂ ಸಹ ಏನು ಕೊಡಲಿಲ್ಲ ನಮಗೆ ಅಂತ ಎಂತ ಕೊಡಲಿಲ್ಲ ತಮಿಳ್ ಮರ ಕಟ್ಟಿಯೇ ತಮಿಳ್ ತೆರಿಯಮ್ಮ ಬಂಡೆ ತೆರಿಯು ಬಂಡ ಅಲ್ತಕ ಪೇಸು ಬಂಡೆ ಎಂಚಿನ ಪೇಸ ಯಾನ್ ಸೌಖ್ಯ ಇರು ಸೌಖ್ಯನೇ ಎಂಗುಲ ಸೌಖ್ಯ ಇರು ಹುಷಾರಿತ್ತು ನಾನು ಎಂಗು ಪೂರ ಸಾರುಪ್ಪ ಯಾರು ನಿಮ್ಮ ಇಡಬೋದಿತ್ತೆ ಮದ್ದು ಪೋತೀನಿ ಅಲ್ಲಿ ಇಂಚನೆ ಬದುಕಲೋನಿ ಬಗ್ಗೆ ಇರ್ನ ಮನಸ್ಸಾಂಡ ದೀಪಕ್ ಬ್ರೋ ಮುಲ್ಪ ಎನ್ನ ಫ್ಯಾನ್ಸ್ ಬಗ ಭಾರಿ
ಗಿಲ್ಲಿಯ ಗೆದ್ರೆ ನಾವು ಗೆದ್ದಂಗೆ. ಓ ಮಾರೆ ಹೋಗ ಸುಮ್ಮನೆ. ಗೋವಿಂದರಾಜ್ ಓ ಗೋವಿಂದ ಆಯ್. ಒಂದು ಓಟ್ ಮಾಡಿ ಗಿಲ್ಲಿಗೆ ಯಾರು ನಾವು ಮಾಡೋದಿಲ್ಲ. ಗಿಲ್ಲಿ ನಿಮಗೆ ಎಷ್ಟು ಕೊಟ್ಟಿದ್ದಾನೆ? ಯಾನು ಉಪ್ಪುನ ಬೇತೆ ಫ್ಯಾನ್ಸ್ ದಾಯಿ ಅಡ್ಡಾಡ್. ಗಿಲ್ಲಿ ಗೆದ್ದಿಲ್ಲ, ನಿನ್ನ ಫೈನಲ್ ಆಗಿಲ್ಲ. ನೀನು ಹೋಗ ಲೈಟ್ ಹೌಸ್ ಸುಮ್ಮನೆ ಇಲ್ಲಿ ಬಂದು ಪಿರಿ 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 ಹಿರಗ ರಕ್ಷಿತ ಇರ್ಕು ಕೊರಿ ಕೊರಿಯಲೆ ಎಂಕ ರಕ್ಷಿತ ಕೊರ್ತಲಿಯಾ ಯಾಂದೆ ತೊಂಡೆ ದೀಪಕಣ್ಣ ಅತ್ತವರದ್ದು ಕಾಲಿ ಅದ ಕಲೆಕ್ಷನ್ ಇಜ್ಜಿ ಡ್ರೆಸ್ದ ಡಿಮಾಂಡ್ಡ್ ಡ್ಯಾಡ್ ಶೋಭಾಬ್ರೆ ಗಿಲ್ಲಿ ಗೆದ್ದಿಲ್ಲ ಆದರೆ ಇರಲಿ ಆಚೆ, ನೀವು ಸುಮ್ಮನೆ ಕೂತ್ಕೊಳ್ಳಿ. ಡ್ರೆಸ್ ತೆಪ್ಪರತ್ತು ಲೈಟ್ ಹೌಸ್ ಹೈಡ್ ಮಾಡಲಾ ದಯ ಬರ್ಚಿಯ ಸಾವು ಡ್ರೆಸ್ ಪರ್ಚೇಸ್ ಅದು ದೀಪಕ್ ಆಯ್ತಾ. XOX ಅಂತ ಹೇಳ್ಬೇಡ ಆಯ್ತಾ. ಇದು ಯಾರು ನರಸಿಂಹ ಬಂದದ್ದು? ಈರೆ ಮಸ್ತ್ ಫೇಮಸ್ ಆ ಒಂದು ಉಲ್ಲಾರು. ನೆಕ್ಸ್ಟ್ ಟೈಮ್ ಬಿಗ್ ಬಾಸ್ಗೂ ನಾಮಿನೇಷನ್ ಆಪರ ಆಪಂಡದು ನೆಲೆತ್ತನ ಪೋಪೇನವ ಬಿಗ್ ಬಾಸ್ ರಕ್ಷಿತಾನೆ ಪೋದಲ್ಲಿಗೆ ನನ್ನ ಎಂಗುಲು ಪೋದು ಅಲ್ಪ ಗೊಬ್ಬರ ಅಪ್ಜ ಹೋಗ ಯಾ ಪಾಪ क्या आप कहाँ से हो? मैं ಮ್ಯಾಂಗ್ಳೂರ್ से. ಒಂದು ಓಟ್ ಗಿಲ್ಲಿಗೆ. ಸುಮ್ಮನೆ ಕುತ್ಕೊ ಮಾರೆಯ, ನಾಡ್ದು ನಂಗೆ ಹಾಕು ಓಟು. ಈಗ ಸುಮ್ಮನೆ ಮಲಗು. ಬಿಗ್ ಬಾಸ್ ಪೋಂಡ ಎಲ್ಲ ಪೋಡು ವೀಕ್ಲಿ ಡ್ರೆಸ್ ಕೊರ್ರೆ ಅಂದ ಶೋಭ ಈ ಭತ್ತದ ಕೊರೊಂದು ಪೋಲುಪ್ಪವ लाइट हाउस उधर है, वो उधर है ना लाइट कंबा, वो लाइट कंबा है, वो लाइट हाउस नहीं, वो लाइट ಕಂಬ. ನೀವು ಸಬ್ಸ್ಕ್ರೈಬ್ ಮಾಡಿ ನನ್ನ ಚಾನಲ್ ಮತ್ತು ಕರ್ನಾಟಕದ ವೋಟ್ ಐ ಡಿ ಮಾಡಿ ಸಪೋರ್ಟ್ ಮಾಡುತ್ತೇನೆ. ಹೌದಾ ಹುಲಿಯಾ ಎಲಿಯ ಈ ಮಲ್ಲ लाइट हाउस दीपक अन्ना आपका तुम्हारा माँ के साथ पूछो. ఆయన బయట బొడ్చందినకేನು ಸೊ ಫಸ್ಟೇ ಬನಾಯಡ ಮಾರ್ಲಿ ಎಡ್ಡೆಡೆ ಪಾತ್ರೆ ಎಡ್ಡೆಡೆ ಉತ್ತರ ಕೊರೋದು ಪೋತೆ ಅಯ್ಯ ಬೊಡ್ಚದೆ ಪಾತ್ರೆ ನೈದ ಮಗ ಈ ಬಲ ತಿಕ್ಕಿ ಇವರ ನೇ ಸೋಬ ದೀಪ್ ಯಾನ್ ಓದೋದು ಪೋತಿನ ಸಾವಿ ಎಡ್ಡೆ ಉಳ್ಳೆ ಬಂಡದು ಪೂರ ಕೇಂಡಿ ಇತ್ತೆ ಬತ್ತು ಬೇತೇನೆ ಕೇದಿನಿ ಸೈತು ಪೋತಿನ ಸಂತ ಮೀರ್ದು ಪಾರ ಯಾಯನ ಐದು ಮನ್ಪನ ಆತ ದೀಪ ಯಾ ನಿನ್ನ ಸಂಬಳ ಕಟ್ಟು ಮಂಪಡ ಶೋಭಾ ಸಂಬಳ ಕಟ್ಟು ಮಲ್ಪಡ ఆయన తెప్పన అయ్యేరాయ్ సావాయన కర్మద లైట్ హౌస్ బాయ్ బాయ్ ಓಕೆ ಬಾಯ್ ಬಾಯ್ ಟಾಟಾ. ಯಾನ್ ಬಿಗ್ ಬಾಸ್ ಸೆಲೆಕ್ಟ್ ಅಂಡ ಫಸ್ಟ್ ಒಂಜಿ ಇನ್ಸ್ಟಾಗ್ರಾಮ್ ಮಲ್ಪಡಾಪು ಈ ಕುಲ್ಲಿ ಐಟೆ ಯಾವ ಪೋಪಿ ಇನ್ಸ್ಟಾಗ್ರಾಮ್ ಪೋ ದಯ ಸೋಬಾಯಿ ಉಲ್ಲೇಯನೇಟಿ ಸಾವು अलियासकर माम के साथ बोलो VVC. हम लोग ऐसे बोलेगे तो ना वो आपको अच्छा नहीं लगता है. जयंती के आई आई लाइक डन थैंक यू. रामू जी आई हाय जी अक्का ब्लू हाँ इधर का ఏడే రెండు ఛానల్ ఉండదే కొరియా మూర్తీస్ అక్క దేవదాలాగా ఉన్నారు. దే ఓర్ మేర్పోయారా ఈ హైడు మల్పలే మాయంతే తక్కేయాను ಇರಿಗೆಂದು ಕೊರಿಯ ಅಥವಾ ಈ ತಾರಿತ್ತೀರಿ ನಮ್ಮ ಸೂರಜ್ ಹೋಟೆಲ್ದಾರನ ಮೆಗ್ಗೆತ್ತೀರು ಪೋಯಿರ ಅಂದು ಮೆಸೇಜ್ ಬಾರ್ದು ಉಲ್ಲ ಇಲ್ಲ ಅವನ ಸ್ಯಾಂಡ್
ಎಂಗಿನಿ ಕಾಲಿಫ್ಲವರ್ಲ ಬೊಕ್ಕ ಬಟಾಣಿ ಬಟಾಣಿಲ್ಲ ಕಾಲಿಫ್ಲವರ್ಲ ಕೋಡೆ ಮೀನು ತಿಂಡೆ ತಂಜ ಅಕ್ಕ ಸಾಪಿಟಿಯಾ ಸಾಪಿಟಿ ಎನ್ನ ವನಸ್ ಎನ್ನ ಒಂಜಿ ಬ್ಲೂ ದೆಪ್ಲಿ ಪ್ಲೀಸ್ ಇರ್ನ ಬ್ಲೂ ದೆತ್ತಡೆ ಆಯ್ಕ ಮನ್ಪೇರು ಮಾರ್ರೆ ಬೊಡ್ಚಿ ಕರ್ಮ ದೆತ್ತು ದಕ್ಕುಯಿರು ಗೊತ್ತಾಂಡೆ ಗೆತ್ತು ದಕ್ಕುಯಿರು ಈರಿಚ್ಚರ್ ಬಕ್ಕ ಲೈವ್ಗೂ ಇನ್ನು ವೆಜ್ ಸುದಿಸುವನ ಗುಡ್ ನೈಟ್ ಚಿಕ್ಕಿ ಥ್ಯಾಂಕ್ ಯು ಗುಡ್ ನೈಟ್ ವೋಟ್ ಫಾರ್ ಗಿಲ್ಲಿ ವೋಟ್ ಫಾರ್ ಭಾರತಿ ವೋಟ್ ಫಾರ್ ಭಾರತಿ ವೋಟ್ ಫಾರ್ ಭಾರತಿ ಓಗ ಉಗ ಉಗ ಗೆಪ್ಪಲೆ ಮಲ್ಲೆಜ್ಜಿ ಬೊಡ್ಚಿ ನಮ್ಮ ಹೊಸ ಬಾರ್ ಓಪನ್ ಎಲ್ಲಂಜಿ ಊರೆಲ್ಲ ಪ್ರೇಮನ್ಪಲೆ ಮಸ್ತ್ ಜನ ಬೊಡ್ಚಿ ಊರುಡು ಬಾರ್ ಓಪನ್ ಮನ್ಪನೈ என்கிட்ட சாப்பிட்டே சொல்லுங்க சாப்பிட்டி சா சாப்பிட்டே சொல்லுங்க దాదియో బ్లూ గిఫ్ట్లే పొంజవే ప్లీజ్ ఆపజి దీపక్ ఓట్ ఫోర్ గిಲ್ಲಿ ಭಾರತಕ್ಕೆ ನಮ್ಮ ಬಿಸ್ನೆಸ್ ಇಜ್ಜಿ ದೀಪಕ್ ಬಾಯ್ ಓಟ್ ಫೋರ್ ಗಿಲ್ಲಿ ಸತ್ಯಾಪನ್ ಪುನಿಯಾನು గిఫ్ట్లే ఓ దేవరా ఈరోజు బరిపంది కుల్లువారా బరిటు లైట్ హౌస్ తోటి పోపరా లైట్ హౌస్ ఫస్ట్ సబ్స్క్రైబర్ మై ఛానల్ ಮಂಡ ನಿನ್ನ ಇಜಿನ ಯಾನೆಗೆ ಎಲ್ಲ ಸಿಸ್ಟಮ್ ಇಟ್ಟು ಪುಂಚವೆ ಆಪಜಿ ಮೂಲಿ ಯಾನ್ ಮೇಡಮ್ ಉಪ್ಪನಾಗ ಏರಿಗ್ಲ ಯಾನ್ ಕೊರ್ನ ಬ್ಲೂ ಯಾನೇ ದೆಪ್ಪಡು ಏರಿಗ್ಲಾಗ ದೆಪ್ಪೆರಾಪಜಿ ಈರ್ ದೆಪ್ಪುಲೆ ತೂಪೇನ್ ಎನ್ನ ಪರಮೇಶ್ವರ ಜ ದೆಪ್ಪೆರಾಪಜಿ ತೂಕ ಈರ್ ದೆಪ್ಪುಲೆ ಆಪುಂಡ ದೆಪ್ಪುಲೆ ಓ ಆಡ್ಜವೆ ಇರ್ ಆಪುಂಡ ದೆಪ್ಪುಲೆ ತೂಪೇನ್ ಎಂಕಲ ಮ್ಯಾನೇಜರ್ ಸೋಬಗೆ ಆಪಜಿಗೆ ತೂಕ ಆಪಜಿ ಬಂದು ಓಕೆ ಓಕೆ ಅವು ತೂಕ ಎಂಚೂರು ಬೊಕ್ಕ ಬರ್ಪೆ ವನಸ್ ಬರ್ಚಿ ಯಾ ಬಕ್ಕ ಇಜ್ಜಿ ಈ ಬಕ್ಕ ವನಸ್ ಪಂಪಿತ್ತ ಕುಲ್ಲು ಮುಲ್ಪ ಏರ್ಲಿ ಇಜ್ಜಿರ್ ಮಾರೆ ಒಂಚೂರು ಬಿಸ್ನೆಸ್ ಅತ್ತಿ ಬ್ಲೆಸ್ಸಿಂಗ್ ಏರ್ನ ಬ್ಲೆಸ್ಸಿಂಗ್ಲ ಬರ್ಚಿ ಈ ಪುಲ್ಲ ಮುಲ್ತಾಯಿ ಲೈಟ್ ಹೌಸ್ ಲೈಟ್ ಅಲ್ತ ಒಲ್ತೆಯೋ ಮ್ಯಾಂಗ್ಳೂರು ಕುಡ್ಲ ಸುವರ್ಣ ಓಟ್ ಮಾಡಿ ಗಿಲ್ಲಿಗೆ ಪೊಂಜು ಬ್ಲೂ ಕೊರ್ದು ಮಸ್ತ್ ಬಂಗಾಂಡು ಅಂಚದಾಲ ಆಪುಜಿ ಬ್ಲೂ ಕೊರ್ಜಿ ಇರನ ಐಡ್ ಮನ್ಪೇರು ಇರ ಐಡ ಅಂಡ ಬೊಕ್ಕ ಇರೇ ಪ್ರಾಬ್ಲಮ್ ಆಪುನ್ ತುಲೆ ಫುಲ್ ಐಡ್ ಆವು ಇರ್ನ ಐಡಿ ಫುಲ್ ಐಡ್ ಆಪುನ್ ಇದೇ ಏನೊಂದಿಲ್ಲ ಎನ್ನ ಐಡ್ ದೆಪ್ಪಲೆಕ ಒರಿಜಿನಲ್ ಐಡಿ ನಾಂಡ ದೆಪ್ಪರ ಬಲ್ಲಿ ಗೊತ್ತೇನೆ ದೆಪ್ಪರ ಪೋಯಾರ ಇದು ಐಕ್ ಪನ್ಯಾನ್ ಬಾರ್ದಾಯ ಮಲ್ಪರ ಮಾರ ಈ ದೀಪು ಈ ಬಾರ್ ಮನ್ಪನೆ ಕೊಂಚ ಹೋಟೆಲ್ ಮಂತದೋ ಮಾರ ಯಾನ್ ಅಂಡ್ಲ ಬತ್ತ ಚಾ ಬರ್ತಾಯನಾ ಐಡಿ ಅಂಡ ಮಲ್ಲೆಜ್ಜಿ ಇರ್ನ ಐಡಿ ಪೂರ ಪೋಪುಂಡು ಐಟಿ ಇತ್ತಿನ ಡಾಕ್ಯುಮೆಂಟ್ಲ ಪೋಪು ಎಂಚಾವಾ आपका माँ के साथ बोलो डिस्को करने के लिए 10 जॉब आए कुड़ा बात नहीं आई ना आईडी मन इंका आप जिंका एड़ा साव ಅತೀರಿಂಚಂತ ಐಡಿ ಬರ್ಪುಂದು ಲೈಕ್ ಕೊಡಿ ತುಂಬಿತ್ತಾನ ಇಜ್ಜಂದ್ಲ ಕಮ್ಮಂತ ತೂಲ ಸೋಬಾಯನು ಏರಿಯ ಸಾವು ಮುಲ್ತೂಲ ಲೈಟ್ ಹೌಸು बोला मारे विमेन दाए
ಈ ಮಾತಾ ಕನ್ನ ಟೆಲ್ ಟು ಯುವರ್ ಮಾಮ್ ఆ అప్పేడ పనిపించమారు అప్ప ఇజ్జి అప్ప పోతున్నా అందు సావు ಅಕ್ಕ ಬ್ಲಾಕ್ ಮಂಪ್ಲಿ ಆ ರಡ್ಡು ಜನ ಬರ್ತೀರ ಸಾವ್ತು ಕುಡೋರಿ ಅಲ್ಪ ಬೇತಿನಿ ಪಾತಿರ ಬತ್ತಿ ఎక్కడు ఈర్ పన్ని కమెంట్స్ తోజుజీ అలా తోజుండియా ఓ ఆ ఐడి దాదా ఇచ్చి ಡಾಕ್ಯುಮೆಂಟ್ಸ್ ಪಂಜವೆ ಇತೇನೆ ದಾದಿ ಚುಚ್ಚಿಂಡ ಇರಿ ಗಾಂಜವೆ ವಾಂಜವೆ ದಾದ ಚುಚ್ಚಿಂಡ ಚುಚ್ಚಿಂಡ ಬತ್ತದಿರಿ ಗಿಜ್ಜತ ಈ ಅವಿಂದ ಕುಡೊಂಜಿ ಮತ್ತೆ ಅಲ್ಲ ಕುಡೊಂಜಿ ಆಂಟಿ ಆಂಟಿ ಮರ್ಲಿ ಬತ್ತಿ ಎಡ್ಡೆಣ ಎಲ್ಲ ಮಂದಿನ ಅವು ಏರಿ ರೈಡ್ ಮಂದಿನಿಯಾ బ్లూది ఎప్పుడు వచ్చింది పనందులలో శోభ ಅಲ್ಲೇ ಬ್ಲೂದು ಎತ್ತು ಇಂಚೆನೆ ಹಣೆ ಬರಾಪಿಂದು ತೂಲೆ ಬೋಡಿತ್ತು ನಾನು ಪಕ್ಕಡೆ ಬನ್ನತ್ತು ಗಂಟ ಪತ್ತೈದು ಮರ ಊರುಡು ಮುಂಚೆತ್ತೀವಿ ಇರ್ದು ಎಪ್ಪಲೆ ಆಪುಜಿ इरे नाइट मन फिर वो मार रहा है आप कहाँ से हो हम लोग मैंगलोर से हो अंधे मंगलूर क्या आपको बाकी है बैड कमेंट करने को ब्लू दादी ब्लू ತೆಪ್ಪುರಿ ತಾದ ಪಾತೆರ್ವಾರಿ ಇನ್ನ ಸತ್ಯ ಆ ಭಾಷೆ ಅರ್ಥ ಒಂದು ಜೀರ್ ತುಳು ಬಾತೇರ್ನ ಕನ್ನಡ ಬಾತೇರ್ನ ಗ್ರೀನ್ ಕೋರ್ಲೆ ಮೇರಾ ನಾಮ್ ಭಾರತಿ ಕುಡ್ಲ ಬಿರ್ವಸೆ ಪೊಂಜು ಐಡು ಮಲ್ಪಡು ಐಟು ಒಂಜಿ ರೂಪಾಯಿಲ ಇಜ್ಜಿ ಇತರಿಗೆ ಇತರ ಚುಚ್ಚಿನ ಮಾರೇರಿ ದಾದನ ಪ್ರಾಬ್ಲಮ್ ಉಂಡಾ ಇಜ್ಜತೆ ತೂಕ ಇರ್ನ ಸಿಸ್ಟಮ್ ಬರ್ದೆಪ್ಲೆ పండరత అదే ప్లేస్ సిస్టమ్ ఉడిపోదే ప్లే దెప్పిలవి తోపే ಸುರೇಶ್ ಹಾಯ್ ಗೀತರಾಜ್ ಆಯಕ್ಕ ಸುರೇಶ್ವರ ಓಲರು ಇತ್ತ ಬರ್ತೀನಿ ಚೂರು ಪ್ರಾಬ್ಲಮ್ ಆಪುಂಡು ಪೊಂಜವೆ ಪಂಡ ಸತ್ಯದ ಎಪ್ಪಡ ಅಕ್ಕ ಪ್ರಾಬ್ಲಮ್ ಆಪುಂಡುವೆ ಓ ಅಕ್ಕ ಯಾನು ಮಾರ್ನಿಂಗ್ ಎತ್ತು ತೆಲ್ತು ಸಾಕ ಸೋಬಾ ಕರ್ಮ ತೂತದು ಎಂಕಲ ಸಾಕಾಗ್ತದೆ ಸೈತ್ತು ಹೋತಿನ ಕರ್ಮ ಅವು ಇಡೀ ಟ್ರೋಲ್ ಆಪು ಮರಳು ಸಾವು ಮಸ್ಲಿಯೋ ಕಾದೆ ರಮೇಶ್ ಅಗ್ರಿ ಹಾಯ್ ಅವು ಸಾರಿ ತೂಲೆಗೆ ಶೋಭ ಎಂಚ ಎತ್ತಿರು ದೆಪ್ಪಲಿ ಬ್ಲೂ ದೆಪ್ಪುರ್ ದೈಪುರ್ಜಿ ದಾದಿ ಸಿ ಹಾಯ್ ದೆತ್ತಿಂಡ ಪ್ರಾಬ್ಲಮ್ ಆಪುಂಡು ದೆತ್ತಿಂಡ ಪ್ರಾಬ್ಲಮ್ ಆಪುಡಿ ಕಾತೊಂದುಲ್ಲೇರು ದೆಪ್ಪರೆ ಉಯ್ಕ ಬಾದಿನಲ್ಲಿ ಹೆಸರು ಬಿಡ್ತಾರೆ ಚಡಿಕ್ ಬೇಡ ಮೂ ಅಮ್ಮಮ್ಮು ಎಂಕ್ ಪ್ರಾಬ್ಲಮ್ ಆಪುಂಡು ಮೂ ಬಿಡ್ಚಾ ಓಕೆ
तुम्हारा माँ का साथ बोलो ಅಂದಿ ದೆತ್ತಿಂದ ಐಡು ಚೇಂಜ್ ಮಲ್ತದು ಬರ್ತದು ಮೆಸೇಜ್ ಮಲ್ಪೊಲಿ ತಿಲಕ್ ರಾಜ ಆಯಕ್ಕ తిలక్ రాజన్ చొల్లరు వనసాడానికల్లా దెత్తింದ ಐದು ఇక దెప్పు నంచిన దాదాతులు ನಮ್ಮ ಬೇತೆ ಐಡಿಡು ಬರ್ಪುಜ ಅಂಚಾಪುರ ಬತ್ತಿಂದ ಒಂಜೆ ಐಡಿ ನೂದ ಐಡು ಮಲ್ಪುಜ ಬೊಕದಾಯೆ ದೆಪ್ಪುನಿ ಈ ನೀళ్ళు ಮಂತಾರ ಯಾಕೆ ಅಂದಾಲ ಪಾತಿರ್ತಿಜಿ ಗುಡ್ ನೈಟ್ ಥ್ಯಾಂಕ್ ಯು ನಮ್ದು ಊಟ ಆಯಿತು ನಿಮ್ದಾಯ್ತು ಊಟ ಒನಸಾಂಡು ಎಂದ ಎಡ್ಡಾಣಿ ಎನ್ನ ಆತಿಜಿ ಎನ್ನ ಆಂಡವೆ ಇಂಕ ಆತಿಜಿಂದೆ ಬಡಾಪಿಲ ಕಾಪಿನಿ ಇಂಕೆ ಅವನು ಪುಜಿ ಇಂಕ ಬಡಾಪು ನಾಡಾಪುಜಿ ಒಟ್ರಾ ಸೈಡ್ ಮಲ್ಪೊಚ್ಚಿ ಟೈಮ್ ಅಟ್ಕೊರ್ಲೆ ಇನ್ನ ಚಾನೆಲ್ ಪ್ರಾಬ್ಲಮ್ ಆಪುಂಡು ಪನ್ಪೇರು ಟೈಮ್ ಹೊಟ್ಕೊರ್ಲೆ ಅವು ಎಂಚಿನ ಸಾವ ಹಿಂದಿದೆ ಬತ್ತದು ಕರ್ಮನ ಬತ್ತ ಪಾತಿರ್ನ ಆಯ್ತಲಕ ಬಿಚ್ಚಾಪುಂಡು ಈ ಪೊಂಜೋ ಒಂಜಿ ಗೆರ್ಪುಲ್ಲ ಇಚ್ಚಿ ಇರ್ ಬ್ಲೂ ಗೆಪ್ಪರ ಬರತ್ತೆ ಐಕ್ ತೂಪಿನ ಚೀರೇನೆ ಇರ ಮೆಸೇಜಿನ ತೂಪಜಿ ಈ ಪಡಲ್ಲು ಇರಿಗೆ ಅಂಚಿನದಾದ ಪ್ರಾಬ್ಲಮ್ ಆತದ ಬನ್ನಿ ಬ್ಲೂ ಇತ್ತನೇರಿಯದಲ್ಲ ಪ್ರಾಬ್ಲಮ್ ಆವನುಂಡ ಅಂಜವೆ ಇರೆಗ್ ಬ್ಲೂ ಇತ್ತಿನ ಪ್ರಾಬ್ಲಮ್ ಉಂಡಾ ಪಲ್ನೆ ಬ್ಲೂ ಇತ್ತಿನ ಪ್ರಾಬ್ಲಮ್ ಉಂಡಾ ಬ್ಲೂ ಇಪ್ಪಡು ಇರೆಗ್ ಒಂಜಿ ಕನ್ನ ಚಾ ಕೊರ್ಕ ಅರೆಗೊಂಜಿ ಕನ್ನ ಚಾ ಬ್ಲೂ ಇಪ್ಪಡು ನನ್ನ ಆಳು ಶೋಭಾ ಕೊರ್ಪಲ್ ವನಿತ ಬನ್ನೇಟ ಆಳು ಇರ್ನ ಚಾ ತಗೋರ ಆಲ್ ತೋಪಲ್ ರಮೇಶ್ ಅಗ್ರಿ ಚಾ ಕೊರ್ಪಲ್ ಅಂದು ಬ್ಲೂ ದೆಪ್ಪೆ ಗ್ರೀನ್ ಆವ ಅಥವಾ ಮಂಜಲಾವ ಯಾನಂಚನೆ ಪಿದೆ ಪೊಪ್ಪೆ ಬುಲಂತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಓಕೆ मेरा दिल भी कितना पागल है ये प्यार तो तुमसे करता है मेरा दिल कितना पागल है ये प्यार ನನ್ನ ಮುಲ್ಕುಲ್ವೆ ಬೆಂಚೆನ್ನ ಕರ್ಮ ನರಕ್ಕ ಮಾರ అరే బ్లూటూత్ ఆపజిగే అట్లా గర్వ బ్లూట తాత నెంచిన థ్యాంక్ యూ ಹಸಿರು ವೈಟ್ ದೆಜ್ಜ ಇರಿ ಗಂಜನ ನಾನು ಕೆಂಪು ಕೊರಡ ಕೆಂಪುದ ಕೊರಡೆ ನೆಟ್ವರ್ಕ್ ಇಜ್ಜಿ ಯಾರು ಉಲೈಡ್ ಇತ್ತು ನೆಂಕ ಅವು ನೆಟ್ವರ್ಕ್ ಇಜ್ಜಿ ಇಡೇ ಬರ್ತನ ಇಡೇ ಬೇಟು ನೆಟ್ವರ್ಕ್ ಹೆಂಗುಂಡು ನೆಟ್ವರ್ಕ್ ಉಂಟು ಬೊಡ್ಚಿ
ಈ ಜನ ದಾದಾಪುಡಿ ಓ ಸುವರ ಧನುಷ್ ದಾದೆ ಬುಡ್ಚಿ ಹಸಿರು ಕೆಂಪು ಗುಡ್ ನೈಟ್ ಥ್ಯಾಂಕ್ ಯು ರಮೇಶ್. ನಿದ್ದೆ ಬಂದಿಲ್ಲ ನನಗೆ ನಿದ್ದೆ ಬಂದಿಲ್ಲ. ಇಚ್ಚಿದೆ ಅರೆ ಬರೀ ತುಳು ಬರೀ ಬರ್ಪುಜ ಕನ್ನಡ ಬರ್ಪುಜೇರೆಗ ಓ ಮುಸೀಮ್ ದಾದ ಅವಸ್ಥೆ ಆವೇರಿ ಮನಡೆ ಬೋಲೆ ಕಾಲೇಜ್ दाल बेचरे जी मनड बोले तामिकला बोले कंडे कंडे गोविंदना कंडे कंडे ಗೋಪಾಲನ ಆಯಕ್ಕ ಓ ಮುರುಘಾಸಿನವ ನಿನ್ನ ಹೆಸರು ಚೇಂಜ್ ಮಾಡಲ್ವ ನೀನು? ಇನ್ನೊಂದು ಹೆಸರು ಚೇಂಜ್ ಮಾಡವೋ ದೇವ, ಅದು ಬೇಡ. ಮುರುಘಾಸಿನವ ನನಗೆ ಓದಲಿಕ್ಕೆ ಬೇಜಾರಾಗ್ತದೆ. ಅದು ಇದೆಂತ ಚೈನೀಸ್ ತಗೊಳ್ಳೆಲ್ಲ ಬತ್ತೇರಿಯಾ? ಏನ್ ಮಾರನ್ ಚೈನೀಸ್ ತಬ್ಬರ? ಓ ದೀಪು, ನಿನ್ನ ಸಂಬಂಧದ ಗಿಡಗಳ ಬತ್ತೇರು ನಾಡೊಂದು ಕೆಂಪುದ ಬೇತೇವು. ಇದು ನಿಂಗುನ ಕೆಂಪುದ ನಿಂಗಲೇ ಇದುದಿಲ್ಲ ಮಂಡ್ಯದ ಅಜ್ಜಿನ ಕಲ್ಲನ ಈ ಚನಿಕೆ ಬಾಡುನ ನೀ ಓದರ ಬರ್ಪುನಕ್ಕಲು ಒಂಚೂರು ಓದಿಲ್ಲ ಮಾರ್ರೆ ಇಂದುದಿಲ್ಲ ಗೆರೇಟೆ. ಏಯ್ ಓದರ ಬಿಡ ಸೋಬಾ ಓದು. ಅದಕ್ಕೆ ದಿರಿಟ್ಟು ಬಂದಿ ನಾನು ಎಡ್ಡೆತ್ತೀನಿ ಬಾಸ ಎಡ್ಡಾಯ್ತನ್ ಗೇನ್ ರೆಡ್ ಆಯ್ತು ಹೆಂಗೆ ಬರ್ಪುಜದ ಚೀಯ ಚೋಯ ಬನ್ಪಿ ಸುವರ್ಣದ ಇದು ದಾದೆ ಗೊತ್ತಿದೆ. ಈ ಕೆಂಪುದ ಪಡ್ತಾಳ ನಿಂಗೆ ಡೌಟು. ಓಕೆ ಅಕ್ಕ ಹಿರಿಯನ್ನ ಉದರ್ ಓದಿನ ಬುರ್ಚಿ ಪೆನ್ ಪುಸ್ತಕ ಪತ್ತೊಂದು ಬರಿಲೆ ಅವು ಓದರಿಗೆ ಮಂಡೆ ಚಾಪುಡು ಮಾರ್ರೆ ಅವು ದಾಯಿ ಗಂಚ ಹೆಂಗೆ ಕೋರ್ಲೆ ಕೆಂಪುದರ ಕೊರ್ಕ ಏ ಸತ್ಯ ಬಲ್ಲ ಓ ಮೂಜಿ ಕುದಾರು ಒಲ್ತ ಬರ್ತೀನಿ ಬನ್ನ ನಿಜವಾದ್ಲ ಒಲ್ಪ ಅಪ್ಪನು ಶೋಭನ ಗುರ್ತುಂಡು ಬಂಡದ ಊರು ಅಲ್ಪ ಬಾರು ಮರ್ತೆ ಆಯ್ಷಾ ಹಾಯ್. ಸುವರ್ಣ ಇರುದಾಯ ಇನಿ ಭತ್ತದು ಹೈಡ್ ಮಲ್ಪುನಿ ಟೈಮ್ ಔಟ್ ಕೊರ್ಲೆ ಪಲ್ಲೆ ಅಂದಿಯೇ ಇದು ಟೈಮ್ ಔಟ್ ಕೊರ್ಲೆ. ಟೀಚರ್ಗೂ ಚೈನೀಸ್ ಓದರ ಬರ್ಪುಜ ಅರೆಗೆ ಇಂಗ್ಲೀಷ್ ಬರ್ಪುನಿ ಇಂಗಿ ದಾದ ಅಂದ ಅವಸ್ಥೆ ಅಂತ ಗೊತ್ತಾವಂದಿಚ್ಚಿ ಪಲ್ಲೆಗೆ ಉಲ್ತ ಊರು ಅಲ್ಪ ಬನ್ನ ಸುರುಟು ಓ ಮುಜ್ಜಿ ಊರು ಅಲ್ಪ ಮಾರ್ರೆ ಪರೋಂದಿಲ್ಲ ಅವೇ ಟೈಟ್ ಆತನ್ ಪಾಪ ನಮ್ಮ ಅನ್ನ ಮೀನ್ ಕಾತದು ಬೆಚ್ಚಡನ್ನ ಬ್ಲೂ ದೆಪ್ಪುಲೆ ಏನೊಟ್ಟು ಗೇರ್ಲ ಬರ್ಪು ಜೇರ್ಪನೊಂದುಲೇರಿ ಈರೊಂದು ಜಾವಲಿ ಮಾರ ಅರೆಲ್ಲ ತೊಂಬಲಿ ಅಂಚೂರು ಡೋಂಟ್ ಐಡ್ ಓಕೆ. ಓ ಮೂಜಿ ನಿಜ ಬುದಾದ ಅಕ್ಕ ಎನ್ನ ಇಲ್ಲು ಯಾನಿಂಡೆ ಕೇಂಡೆತ ಇಂಕ್ ಮರ್ಲಿ ಸಂಜೀವ ಹಾಯ್ ಗುಡ್ ನೈಟ್ ಹಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್. ಓ ಮೂಜಿ ಸತ್ಯ ಬಲ್ಲ ಇಲ್ಲಿ ಫೌಂಡೇಶನ್ ಮಿತ್ತು ಮಾತೆಲ್ಲ ಅಂಚೆನಿ ಫೌಂಡೇಶನ್ ಮಿತ್ತೆ ಕಟ್ಟುನು ಆಂಡ ಈ ಒಲ್ಪ ಇಲ್ಲ ಇಲ್ಲಿ ಓಲು ಹೆಂಗೆ ಕೆಲವರು ಒಂದೊಂದು ಡೌಟ್ ಬರೋದುಂಡು ಏರಿಂದ ಸರಿ ಕಟ್ಟು ಕನ್ಫರ್ಮ್ ಇಜ್ಜಿ ಮಾತ್ರ
ಸ್ಲ್ಯಾಪ್ದ ಮಿತ್ತು ಅಂತ ಅದು ಆಯ್ನೆ ಬನ್ನಿ ಅನತ್ತು എനിക്ക് ഡൗട്ട് ഉദർ പറോടാ ഈ കൈട്ടിരുതാലുണ്ടാ രഞ്ജുവാ అక్క వెళ్ళేదించి ఆయన మేనేజర్ అప్ప ఇంక పూరా భాష బర్పుండక ఈ ರಂಜಿತತ್ ಅಕ್ಕ ಈಗಿನ ಊರು ಓಲು ಇರಿನ ಊರು ಓಲ ಎನ್ನ ಊರು ಕುಡ್ಲಯೇ ಎನ್ನ ಊರು ಕುಡ್ಲ ಪಂಡ ಸುರತ್ಕಲ್ ಎಂಕಲ್ ಪನ್ಪುರ್ ಮಾತ ಪುದಾರಕ್ಕೆ ಕುಡ್ಲ ದಾಯಪಂಡ ಏನು ಕುಡ್ಲದಾಲೆ ಏನು ಕುಡ್ಲಡೆ ಕುಟ್ಟದು ಬಲ್ಲ ತಿನ್ನಲು ಎಂತ ನಗಡುದು ರಂಜು తెలుతుందిಲ್ಲ ರಂಜು ಮ್ಯಾನೇಜರ್ ಚೇಂಜ್ ಅವಡ ನಾನು ಒಂದು ವರ್ಷಗಳ ಚೇಂಜ್ ಆಪಿನಿ ಅದಕ್ಕೆ ಮ್ಯಾನೇಜರ್ ಚೇಂಜ್ ಮಾಡ್ಕೊಂಡು ಸಂಜೀವ ಒಂಜಿ ಲೈಕ್ ಕೊಡ್ಲೇವೆ ಐಡಿ ದಾಳಿಜ್ಜಿ ಒಂದು ಐಡಿ ಗೊತ್ತಾರ ಬೆಲ್ಲಿಂದೆ ಬರ್ದಿ ಅಕ್ಕ ಪ್ರಾಮಿಸ್ ಯಾನ್ ರಂಜಿತ್ ಇಲ್ಲಿ ಪೊಕ್ಕಡೆ ಅರ್ನ ಪುದರ್ ಪನೋಡ್ಚಕ್ಕ ಯಾನ್ ರಂಜಿತನ್ ಪನ್ಪುನತ್ ರಂಜಿತ್ ಇರ್ದು ಬೇತೆ ಒಂಜಿ ಐಡಿ ಇತ್ತು ಬೊಕ್ಕ ಈ ಯಕ್ಷಿತ್ಲತ್ ಅಣ್ಣ ಇಂಕ ಅವೇನಾ ಪಂದಾಪುಣ ಇಂಕ್ ఒక దాద ಗೊತ್ತುಂಡ ಅಕ್ಕ ಬಂದ್ಬಿಟ್ಟ ಮೋಕೆ ಅವು ಪೂರ ದಿನಲು ಇಪ್ಪುಜಿ 4 ದಿನ ತಾಟ ಏರ್ಲಾತಿ ಬೊಕ್ಕ ಹಾಕ್ಲಿಕ್ಕೆ ಏರಾದ ಅನ್ನ ಬೊಕ್ಕ ಇದು ಯಕ್ಷಿತ ಸತ್ಯ ಪಲ್ಲೆ ಮಾರೆ ಫಸ್ಟ್ ಲೆಟರ್ ಎಚ್ ಹರೀಶತ್ತು ಫಸ್ಟ್ ಲೆಟರ್ ಹೆಚ್ಚಣ್ಣ ಬುಕ್ಕದ ಹರಿಯಾ ಬಟಾನಿಲ ಕಾಲಿಫ್ಲವರ್ ಯಶೋ ಕಟ್ಟಿ ಓಕೆ ಬಾಯ್ ಅಕ್ಕ ಮಾಸೊಂಡು ವರ್ಲ್ಡ್ ಮೆಂಗಳೂರು DJI ನೇ ಓ ಅನ್ನ ಮೀನ್ ಅಲೆ ಮೂಲುಲ್ಲೇರದೆ ಯಾರು ಒರಿಯೇ ಪರಂದುಲ್ಲೇರಿದೆ ಕೊರಂದ ಯಾ ಬಂಡ ಇದೆಲ್ಲ ಒಟ್ಟಿಗೆಲ್ಲ ತಗೋದು ಪರ್ಪಲೆಂದು ಅರ್ಕೆ ಇನ್ನೆ ವೇಜ್ ಓಯ್ ನಿಲ್ಲಿ ಮಾರಯ ನಿಲ್ಲಿ ಸ್ವಲ್ಪ ಇಲ್ಲ ಜಗತ್ತು ಕಾರಣ ಆರಿಸಿಗಳ ಶೋಧೆ ಜಗದು ಆಯ್ಕೆ ಬಂತೀನಿ ಯಾ ನಾನ್ ವೆಜ್ ಏನು ಏ ಫ್ಲವರ್ ನಾನ್ ವೆಜ್ ಕಾಲಿಫ್ಲವರ್ ಅದಾ ಒಂಟೆದ ಮಾಸ ಬಾ ಎಂಕು ಬರ್ಚಿ ಇರೇ ಗ್ಯಾಂಡ್ ಈರ್ನ ಒಂಟೆದ ಇರೇ ತಿಲ್ಲಿ ಎಂಕು ಬರ್ಚೇ ಬರ್ಚಿ ಎಂಕು ಬರ್ಚೆ ಅಂಜವೇ ಎಂಕು ಬರ್ಚಿ ಅಂಜವ ಎಲ್ಲ ഞാൻ സോബർ ഒരു പിന്നെ ഈ ಥರ ಬಾಯ್ಕೆ ಉಂಟು ನಾನು ಅಮ್ಮಲ ಎನ್ನಮ್ಮಲೆ ಅಲ್ಲ ಅವು ಒಂಟೆ 6 ಒಂಟದ ಕೈತಲ್ಲಿ ಉಳ್ಳೇರ ಎಕ್ಕೆನ್ನಾರು ಒಂಟದ ಮಾಸ ಕೂಡ ಅಂತ ಹೆಂಗೆ ಕೊರ್ಚಿ ಇರೇನ ಬ್ಲಾಗ್ ಎಲ್ಲ ಚಾನಲ್ ದಕ್ಕದು
ಪೂಜೇರಿ ಓನ್ಲಿ ಸಪೋರ್ಟ್ ಐಡಿ ಅಂಚೆ ಇರೆಗ್ ವಾ ಲೈವ್ಲ ಪೂಜಿ ಪೆಂಡ ಫ್ಲವರ್ಡ್ ಪೂರಿ ಉಂಡ ಅವು ನಾನ್ ವೆಜ್ ಪುರಿ ಉಂಡ ಅವು ನಾನ್ ವೆಜ್ ಪುರಿಯಾನು ಬೆಚ್ಚ ನೀರಿಗೆ ಉಪ್ಪು ಪಾರು ದೆತ್ತೆ ಐಟಿಜ್ಜಿ ಒಲ್ಪಗೆ ದಾದೆ ಒಲ್ಪ ಒಂಟೆ ನಂದು ಆರ್ಕೇನಿ ನಮ್ಮ ವರ್ಲ್ಡ್ ಮ್ಯಾಂಗ್ಳೂರ್ದಾರು ಚಾನಲ್ ಇತ್ತಿನ ಕುಲಿಜ್ಜೇರು ಆತ ಅಂಚ ಇರಿಗ್ಲ ಪೋಡುಂದು ಇಜ್ಜಿ ಬನ್ನಿ ಆಯ್ಕದೆ ಪೋಪುಜಿ ಓ ಪ್ರಗತಿಸಿಸಿ ಎಂಚ ಉಳ್ಳಾರು ಈ ಜನ ಒಂಜರ ಒಕ್ಕಡೆ ಮಾರದ ಯಾನ್ ಉಸಾರುಲೆ ಇರುಸಾರುಲ್ಲಾರ ಟರ್ಮರಿಕ್ ಆ್ಯಂಡ್ ಸಾಲ್ಟ್ ರಡ್ಲ ಪಾರ್ದೆ ಅದು ಮಂತೀನಿ ಉಂಡು ಪುರಿ ಯಾನ್ ದೆತ್ತೆ ಯಾನ್ ಪುರಿ ತಿನ್ಪುಜಿ ದಾದೆ ಪುರಿ ತಿಂಡ್ರೆ ಚೈನೀಸಾ ಓ ಅಂಜವೆ ಅಂಜವೆ ಪುರಿ ಏರಿಯೇ ಓ ಅಣ್ಣ ಬಲೆ ನೆಟ್ವರ್ಕ್ ಅಂಚು ಬಲೆ ಕೋಲಾರ ಪೋಡ್ಚಿ ಚುರುಂತಲೆ ನೆಟ್ವರ್ಕ್ ಎಂಕ್ ಎಂಕ್ ನೆಟ್ವರ್ಕ್ ಮಾತ ಆರೆ ಕೊಂಡ್ಪುನಿ ಒಂಚೂರುಂತಲೆ ನೆಟ್ವರ್ಕ್ ಬರಡೆ ಎಂಕ್ ನೆಟ್ವರ್ಕ್ ಬತ್ತಿ ನೆಟ್ಟಾಂಡೆ ಎಂಗೊಂದು ನೆಟ್ವರ್ಕ್ ತಿಕ್ಕೊಂಡು ಓರೆಂಡು ಬಂಡಾರು ದೂರ ಯಾನ್ ಪೋದು ಬತ್ತಿ ಮರ್ದಗ್ ಯಾ ಲೈವ್ ಬನ್ನದಿತ್ತ ಮರ್ದಗ್ ಪೋದತ್ತ ಅಂದು ಪೋಯರುಂಡು ಬನ್ನಿ ಇಡೀಗ ಸಾರಿ ಇಡಿಗಿ ಓಡಿಗೆ ಪಂಡ ಪುತ್ತೂರು ಬಾಯ್ಕೆ ಐತಾರ ಇಜ್ಜಪ್ಪ ಯಾನವಿನ ಎಲ್ಲಿಲ್ಲ ಮಂತ ಪೂರಗೆ ಎತ್ತಕ್ಕದೆ ಗುರುವಾಯಿನ್ಕೇರಿ ಅದು ಹಾಲಿಗೆ ಎಂಕ್ ಯಾನ್ ಎಲ್ಲ ಶೋಭ ವಾಲ್ದ ಪುದಕ್ಕೆ ಯಾನಿಕ್ಕೆ ಪನ್ಪೆ ಇಲ್ಲ ಬಲಾವ ದಿವ್ಯನ ಮೆಗ್ದಿರ ಬೈಕೆಗೆ ಮಲ್ಲ ಅಲ್ತಾನೆ ಮಲ್ಲ ಮಹೇಶ್ ಬಸ್ ತಾನೆಕ್ಕ ಇರಿನ ಊರು ಅಲ್ಪಕ್ಕ ಎನ್ನ ಊರು ಕುಡ್ಲ ಯೋಗೀಶ್ ಎನ್ನ ಕುಡ್ಲ ಎಂಕ್ ಸೊಪ್ಪು ಕಜಿಪು ಪಡು ಮಲ್ಲೆಜ್ಜಿ ಎಲಂಜಿ ಬಲ ಅನ್ನಿಕ್ಕೆ ಕೋರಿದೆದ್ದು ಕೊಟ್ಟೆ ಗುರುವನ್ ಕೇರಿಡು ಅಂದಿಯೇ ಗುರನ್ ಕೆರೆ ಇರ್ನ ಬಸ್ಸನ್ನು ಪಾರ್ಕ್ ಏನ್ರ ಪುಟ್ಟುವರೆ ಬೋಪುನ ನಾನು ಬಾಯ್ಕೆ ಬೋಪುನ ಇರು ಅಲ್ತಾರು ಯೋಗೀಶ್ ನಮ್ಮ ಕುಡ್ಲ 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 ದೇವಾ ಎನ್ನ ಉಜಿರೆ ಓ ಅದ್ದ ಪೂರಿ ಇಜ್ಜಿ ಮಾರೆ ಪೊಕ್ಕಡೆಗೆ ಇರಿದು ಮನ್ಪೊಡ್ಚಿ ಯಾನ್ ತಿಂದೆ ಎಂಗುದಿಲ್ಲ ಪೂರಿ ಇಜ್ಜಿ ಉಜ್ಜಿರೆ ಶೋಭನ ಸಿಟಿ ಪುರಿ ಇಜ್ಜಿ ಪುರಿ ಉಂಡು ಪುರಿ ಇಜ್ಜಿ ಯಾನ್ ಕ್ಲೀನ್ ಮಂತೆ ಅವಳು ಎನ್ನ ಕಣ್ಣಗೆ ದಿಕ್ಕದಿನ ಪುರಿ ಅವು ಪುರಿ ಇತ್ತು ನೆಡ್ಡೆ ಟೇಸ್ಟ್ ಬಸನ್ ಬಾರಿಗೂ ಪೋತೆ ಇನ್ನೊಂಜಿ ಬಾರಡ ಆಯ್ಜಿ ಮಾರಾರ ನೆಟ್ವರ್ಕ್ ಇಶ್ಯೂ ಇತ್ತೇನು ಎಂಕಲ್ಲ ನೆಟ್ವರ್ಕ್ ಬರ್ತೀರಿ ಅದು ಓಡಿపోయిருந்து ಗೊತ್ತಿಜ್ಜಿ ಇದು ಫೋನಿನ ಓಲ ಇಜ್ಜಿ ಅಂದು ಮಾರ ಈಚನ ದಿಕ್ಕಿರಡೆ ಹೋದಲು ಇತ್ತೆ ಯಾನಾಡೆ ಪೋತೆ ಗುರಿಯಾರ್ನಪ್ಪ ಪೋತೆ ಹಿರಿಯರ್ನಲ್ಪ ಪೋತೆ ಬಂದ್ಪೇರಿ ಇದು ಏತು ಜಾಗ ಪೋತು ಸೇರಿ ನನ್ನ ಓ ಬಾಕಿಂದಿನ ಬಲ್ಲೆ ಸುರತ್ ಕಲ್ಲು పోతారు కృష్ణాపుర పోతారు గణేష్ రెడ్డి పోతారు ಹೊಸಬೆಟ್ಟು ಎಣ್ಣೆಟಿಕೆ ಅಡೆ ಇಡೆ ಇರುವಲ್ಲ ಪೋವನಿ ಚೈನಾನ ಅಂದತೆ
ಏರ ಲೈಕ್ ತೆತ್ತೇರೆ ಅನ್ನ ದಾದಯ ಮಡಂತ್ಯಾರ್ ಎಂಕ್ಲೆಗ್ ಮುಟ್ಟ ನಿಕ್ ಮುಟ್ಟನಾ మధ్యాహ్నం ఫ్రెండ్స్ కూడా తీసుకెళ్తలేదు అడ్డాను ಅಂದಾರೆ ಪೂರ ಗೊತ್ತುಂಡ್ಯಾ ಸುರತ್ಕಲ್ದು ಒಬ್ಬನೇ ಪತಿಯರಿತ್ತೆ ಹಾಯ್ నిద్ర ಬರ್ಪುಜಿ అని చెప్పినా కానీ 1 ಗಂಟೆ 2 ಗಂಟೆ ನೈಟ್ ಯಾನ ಲೈವ್ ಮುಗಿಬೋಕ ಯಾನ ಇನ್ಸ್ಟಾಗ್ರಾಮ್ ನೋಡು ರೀಲ್ಸ್ ಒಂದು ಕಾಮಿಡಿ ಬರ ಇದನ್ನ 4 ತೈ ಓಡೆಯವ ಎಂಗೆಡ್ಡೆ ಆಗ್ತದೆ ಬೂತಾಯಿ ಹಾಯ್ ಹಲೋ ಜಗದೀಶ್ ಸ್ಪೆಂಡ್ ಲಿಪ್ಪುಜಿ చెప్పారు ಅತಿ ಹೌದಾ ಅದಕ್ಕೆ ಪೂರ ಅದಕ್ಕೆ ಪಸಂದ ಅಕ್ಕುಲ್ ದೆಪ್ಪುಜಾರ ಇಕ್ಕುಲ್ ದೆಪ್ಪುಜಾರ ಪಾಯಿಂಟ್ ಅದು ಇಂಕುಲ್ ಎಂಕಲ್ ಅದು ಇಂಕುಲ್ ಲೈವ್ ಮಂತಂದಿಲ್ಲ ಅದು ಅಕ್ಕುಲ್ ಲೆಪ್ಪಡೆ ಕುಲ್ಲಡ ಅವು ಇಂಕಲ್ನ ಇಷ್ಟ ಅದೇ ಎಂಕುಲ್ ಮುಲ್ಲುಲ್ಲ ಅದೇ ಪಾತೆರ ದಪ್ಪುಂಡದೆ ಅದಕ್ಕೆ ಬಸ್ ಇರೇಗೆ చెప్పారంట చెప్పులే మారారు పక్కడ లైవ్ బరోడ్చి అవే ಟೆನ್ಷನ್ ಮನ್ ಪಡ್ಚಿ என்ன ಟೆನ್ಷನ್ ಮನ್ ಪಡ್ಚಿ என்ன ಟೆನ್ಷನ್ ಮನ್ಪಲೆ ಪೊಂಜೋನ ಫ್ಲವರ್ದ ಸುಕ್ಕನ ಅತ್ತಿ ಗಸಿ చెప్పులే ಬೇಗ ಯಾನ್ చెప్పే ಮಾರ ಇಂಕ ನಿದ್ರೆ ಬರ್ಪುಜಿ ಎಡ್ಡೆ ಪಾಯಿಂಟ್ నీకు చెప్పి లైవ్ పోదు అందు ఎంక నిద్ర పన్నా చెప్పాను యాన్ చెప్పిన 2 ಗಂಟೆ అప్పుడు మొబైల్ ఎండ్ మనిపే ఒక కచ్చిపెచ్చి అయితే పోదు కచ్చిపెచ్చ మనిపోయాను కచ్చిపెచ్చి అమ్మ చెప్తుంది కచ్చిపెచ్చ మనిపే బొక్కయాను అవాకల్ అంకలేనే ఇಷ್ಟ ఈరేత పండిని ఎంకే ಕಜ್ಜಿ ಬೆಚ್ಚ ಮನ್ಪೆ ಎಲ್ಲ ಒದ್ದಿದ್ದು ಬೊಕ್ಕ ಒನಸ್ ಮನ್ಪುಜಿ ಬೊಕ್ಕ ಅಂತೂ ಲೈವ್ ಎಂಡ್ ಬೊಕ್ಕ ಜೆಪ್ಪು ಮೊಬೈಲ್ ರೀಲ್ಸ್ ಒಂದು 2 ಗಂಟೆ ಮುಟ್ಟ ನಿದ್ರೆ ಬರ್ಪುಜಿ ಅಮ್ಮನೊಟ್ಟಿಗೆ ಜೊತೋನ್ವೆ ಅದೇ ಆಂಟಿ ಜೆತ್ತದು ಒಂಟೆ ಮಾಸ ಕೂಡ ಎಂಕಿರು ಒಂಟದ ಮಾಸ ಮಾತ್ರ ಪೂರ್ವಚಾನ್ ಫಸ್ಟ್ ಬನ್ಪೆ ಇರ್ನ ಒಂಟದ ಮಾಸ ಇರ್ತದೆ ಕುಲ್ಲು ಅಂತಿಲ್ಲೇ ಎಂಡಕ್ಕೆ ಎಂಡ ಜಾಗ್ರತೆ ಇದೀಗ ಒಂಟೆ ಇಜ್ಜಂದಿಲ್ಲಗಾವು ಪಿತ್ತ ಸುರ ಆಪುಂಡೆ ಪಿತ್ತ ಆಪಟಿಜ್ಜಿನ ಎಂಕ್ ತೂಲೇರು ಪಿತ್ತನ ಎತ್ತಿಗೆ ಏರುಂಡು ಪಂಡ್ರೆ ಆಪುಚಿ ದಾದ ಆಪುಂಡು ಪಂಡದು ಎಲ್ಲೆ ಮಾಸ ಇಜ್ಜಿ ಗಾಂಧಿ ಜಯಂತಿಗೆ ಮಾಸ ಇತ್ತು ಮಾಸಗಳ ಗಾಂಧಿಗಳ ದಾದ ವ್ಯತ್ಯಾಸ ಉಂಡಿ ಈ ಪೊಂಜೋ ಪಗಿಲ್ ಜಪ್ಪಲೆ ರಾತ್ರಿ ಯಾ ರಾತ್ರಿ ಕುಲ್ಲ ಜಾನ್ ಇಜ್ಜಿ ಟೈಮ್ ಇಜ್ಜಿ ಆಂಜಿ 2 ಗಂಟೆ ಮುಟ್ಟ ರೀಲ್ಸ್ ತುಟ್ಟ ಕಾಮಿಡಿ ಬೊಕ ಐಟ್ ಟಿಪ್ಸ್ ಮಾತ್ರ ತಪ್ಪುನೆ ಇನ್ಸ್ಟಾಗ್ರಾಮ್ ಅವೆಂತೂ ಒಂದಿಪ್ಪೆ ಯೂಟ್ಯೂಬ್ಲ ತಪ್ಪುಜಿ ವಾಟ್ಸಪ್ ಅಂತ ಏನು ಕಮ್ಮಿ ಬರ್ಪುಜಿ ಅಲ್ಲಿ ಇರಾ ಮಾಸ ಬೋರ್ಡ್ಗೆ ರೈಟ್ ಅಲ್ಲ ಯಾರೇ ಆಂಜು ನಮ್ಮ ಅನ್ವಾಮಿನಲ್ಲಿರುತ್ತೆ ಆರು ಒಂಟದ ಮಾಸ ಬೋರ್ಡ್ ಅಂತ ಕೇಳೊಂದಿಲ್ಲ ಒಂಟದ ಮಾಸ ಆರೇ ತಿನ್ನೋದು ಇನ್ನು ಊರು ಒಂಟೆ ಇಜ್ಜಂದಿಲ್ಲ ಕಮ್ಮಂತ ತೋಲೆ ಬೇಕಾ
ಹೊಂಟೆ ನಾಡೋಗ್ಬೋಡು 2 ಗಂಟೆ. ಎಸ್ 2 ಗಂಟೆ ಹಿಂಗೆ ನಿದ್ರೆ ಬರ್ಪುಜ್ಜಿಯ ಇಂಚನ ನಿದ್ರೆ ಬರ್ಪುಜಿಕ್ಕು ಕಣ್ಣು ಮುಚ್ಚನಿದ್ರೆ ಆಲೋಚನೆ ಎಚ್ಚರಿಕೆನೇ ಇಪ್ಪೆ ಇತ್ತ ಏರುಂಡ ಲಿಂಬೆ ಸರ್ಬತ್ ಬರಲಿ ಲಿಂಬೆ 4 ಅಂತ ದೀತೆ ಇಜ್ಜಿಂದಲ್ಲ ಕಾಂಡೆ ಉಪ್ಪು ಬಾರ್ದು ಬರ್ಪೆ ಇಂಕ ಬಡ ಆಂಡವನು ಉಪ್ಪು ಬರ್ಚಿ ಇಂಕ ಒನಸೆ ಬರ್ಚಿ ಎಲ್ಲ ಪದಂಗಿ ನೀರು ಬಾರ್ದಿತ್ತೆ ಯಾರೆಲ್ಲ ಪದಂಗಿ ಉಪ್ಪು ಕರಿ ಮನ್ಪೆ ಎರೆ ಬೋಡಂಡಲ ಬಲೆ ಫಸ್ಟ್ ಬಂತಾನ ಅಕಂಡ ದಾಲಕ್ಕೆ ಏನ್ರ ಬೆಲೆ ತಿಂಡಿ ಪದಂಗಿ ಉಂಡೆ ಎಲ್ಲ ಸರ್ಬತ್ತು ಬರ್ಪೆ ಜಪ್ಪುನೇ ಅಪ್ಪ ಕೊಂಚ 2 ಗಂಟೆದು ಬುಕ್ಕ పొర్లుద తులునాడుగు నమస్తే నరగుంద పొర్లుద తులునాడు ಅದೇ ತುಳು ಎಂದು ಪುರ ಎಡ್ಡ ಪಾತೆರ ಇದು ಶೋಕು ನಮ್ಮ ನಾಡು ಈರಿನ ಇನ್ಸ್ಟಾಗ್ರಾಮ್ ಐಡಿ ಕೊರ್ಲೆ ಅಂಚ ಕೇಸ್ ಹಾಕು ಪೊಲೀಸ್ ಕೇಸ್ ಹಾಕು ಪೊಲೀಸ್ ಕೇಸ್ ಹಾಕುಗೆ ಓ ಫಾರಿನ್ದಾರ 2 ಬಡಿ ಏನೋ ಇನ್ಸ್ಟಾದವರಿಗೆ ಗೊತ್ತಿಲ್ಲ ಮಾರೆ ಏನು ಕಾಲ್ ಮಂತ್ ಸೈತಿ ಯಾರು ತೆಪ್ಪಡಿ ಹೆಚ್ಚಿ ಸಾವು ಮಂಡ ಬರ್ಬಿಟ್ಟದಿನ ಪುನರ್ಪುಲಿ ಪಲ್ಲೆ ಪುನರ್ಪುಲಿ ಕಂದಿಜಿ ಖಾಲಿ ಪುಲಿ ಉಂಡು ಇಕ್ಲೆಲ ಮಲ್ಪುಜ ನಿದ್ರೆ ಅಂದ ಎಡ್ಡ ಎಪ್ಪರ್ಚಿ ಏರಿ ಸಾವು ಅಂದು ಏರು ಕೂತಿಜಿ ಹೆಂಗೆ ಕಾಲ್ ಬರೋದು ಡೆತ್ ಬ್ಲಾಕ್ ಇದು ತಿನ್ನಿ ಪದಂಗಿ ಅಂದ ಬಲೆ ಇನ್ಸ್ಟಾಡಿ ಅವು ಏರ ಒಬ್ಬ ಬೋಬೋ ಬಿರಿಯಾನಿ ಕಾರ್ನರ್ ಅಕ್ಕ ಹಾಯ್ ಸೊಲ್ಮೇಲಕ್ಕ ಲೈಕ್ ಡನ್ ಪದ್ದರ್ಬಾ ಥ್ಯಾಂಕ್ ಯು ಬೋಬೋ ಬಿರಿಯಾನಿ ಬರ್ತದೆ ಇತ್ತೆ ಏನು ಮಾಸಕ್ಕೆ ಎಣ್ಣಿ ತರಕಾರಿಯಕ್ಕೆ ಎಣ್ಣಿ ಒಂದೇ ಅಂಜವೆ ಅವತ್ತಲೇ ಬೋಬೋ ಬಿರಿಯಾನಿ ಬರ್ತೀನಿ 1 ಪ್ಲೇಟ್ ಬೋಬೋ ಬಿರಿಯಾನಿ ಕರೆಗಿಲ್ಲ ಒಂದು ಕೊರ್ಲೆ ವರ್ಲ್ಡ್ ಮ್ಯಾಂಗ್ಳೂರಿಗೂ ಕೊರ್ಲೆ ಅರೆಗೆ ಬೋಬೋ ಬಿರಿಯಾನಿ ಕೊರ್ಲೆ 2 ಪ್ಲೇಟ್ ಬೋಬೋ ಬಿರಿಯಾನಿ ಮರ್ಲನಾಯ್ದಾನ ಮರ್ಲನಂತ ಫ್ರೀ ಏರ್ ಫೋರ್ ಗೈ ಆರೆ ಫಾರಿನ್ದಾರ ಲೆವೆಲ್ ವರ್ಲ್ಡ್ ಯೂಟ್ಯೂಬ್ ಮೆಸೇಜ್ ಮಲ್ಪಲೆ ಐ ಡಿ ನೀ ಯಾರೇ ಫಾರಿನ್ದಾರು ವರ್ಲ್ಡ್ ಫೇಮಸ್ ಇರತ್ತಾರು ಬ್ಯಾಂಗ್ಳೂರು ಆರೆ ಎಲ್ಲಿ ಮಿತ್ತು ವರ್ಲ್ಡ್ ಫೇಮಸ್ ಆರೆ 2 ಬೋಬೋ ಬಿರಿಯಾನಿ ಒಂಜಿ ಮೇರೆಗು ಅಂಜು ಬಕೊಂಜಾರೆ ಯಾನ್ ಮುಲ್ಕಿಡುಲ್ಲ ಓಕೆ ಅಕ್ಕ ಕೊರ್ಪೆ ಮಾಸ ಪಡವೆ ಪಿಂಕ್ ಅಂದ ಮಾಸ ಕೊರ್ಲಿ ಅಕ್ಲೆಗೆ ಹೆಂಗೆ ಬರ್ಚಿ ಅರೆ ಬರ್ಚಿಗೆ ಅವ ಪಿಂಕ್ ಅಂದ ಮಾಸ ಕೊರ್ಲೆ ನಾಯ್ದ ಬೋಬೋ ಬಿರಿಯಾನಿ 2 ಜನ ಅಕ್ಲ ಕೊರ್ಲಿ ತಿನ್ನೋಡಾಕುಲು ಬಿಂಗಿರಿ ಬಾತಿರ್ವೇರಾಕುಲು ಕೊರ್ಲೆ 2 ಪ್ಲೇಟ್ ಕಾಸಿ ಆನೆ ಏತಾಣಲ್ಲ ಮಲ್ಲ ಜಾಂಗ್ ಕೊರ್ಪೆ ಇಲ್ಲಿ ಗೂಗಲ್ ಪೇ ಮನ್ಪೆ ಓ ಅಡ್ಜವೆ ಅಲ್ಲೇ 1 ಪ್ಲೇಟ್ ಇರೆಗು 1 ಪ್ಲೇಟ್ ಅರೆಗು ಭಾರಿ ಮಾಸಕೇನು ಮಾರಾಟ ತಿಲ್ಲೆ ನಾನು ಒಂಟದ ಮಾಸ ಬೋಳ್ದ ಕತ್ತದ ಒಂದು ಬರ್ತೀನಿ ಏರು ನೇ ತೊಟ್ಟು ಕೌದಿಲ್ಲ ಎಡ್ಡ ಹಾಕ್ಬಿಡು ಎಂಡ ಜಿ ಯಾಂಗ್ ಕೊರ್ಪೆ ರೀ ಬೋಬೋ ಬಿರಿಯಾನಿ ಮ್ಯಾನೇಜರ್ಗೆ ಬೋನ್ಲೆಸ್ ಬಿರಿಯಾನಿ ಕೊರ್ಪೆ ಸೋಮ ಮ್ಯಾನೇಜರ್ಗೆ ಬೋನ್ಲೆಸ್ ಬಿರಿಯಾನಿ ಕೊರ್ಪೆರಿಗೆ ಅಲ್ಲೇ ನಿಕ್ಕೆ ಬೋಬ ಅರೆಗೆ ಬೊಕ್ಕ ಅನ್ನ ಮೀನಿಗೂ ಅಂತ ಎಲು ಪಡವೆ ಅರೆಗೆ ಅಗ್ಗೆರೆ ಬೋಡು ಬರ್ನಾಗ ಬೊಕ್ಕ ಇರೇ ಬೋಡ ಓ ವರ್ಲ್ಡ್ ಬ್ಯಾಂಗ್ಳೂರು ಎಂಕ್ಲ ಬುತ್ತಿ ತಿಲ್ಲೆ ಇರು ಬೊಕ್ಕಡೆ ಮನ್ ಬಂದೆ ಕುಲ್ಲ ಯಾನ್ ಕಾಸು ಕೊರ್ದಾಂಡು ಯಾನ್ ಕಾಸು ಕೊರಿ ಹೆಂಗೆ ಗೊತ್ತಿಜ್ಜಿ
ಹೆಂಗೆ ಮಾಲ್ ಬರ್ಚಾವಲ್ ಬೋಬೋ ಬಿರಿಯಾನಿ ದೆತ್ತಲ್ಲಿ ಪಿಂಕ್ ಅಂತ ಪೀಸ್ ಇರೇಗಿ ಅರೆ ಕೊರ್ಲೇವೆ 2 ಜನಕ್ಲ ಕೊರ್ಲೆ ವರ್ಲ್ಡ್ಗ್ಲಾ ಅರೆ ಅನ್ನ ಕೊರ್ಲೆ ಹೆಂಗೆ ಬರ್ಚಿ ಯಾರು ಮಾಸ ತಿಂತೀನಿ ಬಿಡಿಯೇ ಹೆಂಗೆ ತಿಂದ್ರೆ ಬಲ್ಲಿ ಬಂತೇರು ನನ್ನ ಅಂತೀನಿ ಜನ ಇಚ್ಚಿ ಅಕ್ಕ ಇರಗಿ ಚಿಕನ್ ಲೆಗ್ ಪೀಸ್ ಹೆಂಗದ ಆಲ ಬರ್ಚಿ ರಸದಿ ಬತ್ರ ಜಾಗ್ರತೆ ಮಾಸ ಬದೊಂದು ಬೇಡ ಲೆಗ್ ಪೀಸ್ಗಾರೆ ಕೊರ್ಲ ಉಯ್ತುದ್ದ ಖಾರ ಆಯ್ತ ನಾಯ್ದ ಬೋಬೋದೆ ಈತುದ್ದ ಖಾರ ಈತುದ್ದ ಕೈಟದ್ದು ಅಗ್ಗಿಯದು ಪೊಲಿ ಇಂಚ ಎರಡು ಸೇರ್ಪಂಡು ಜಾಗ್ರತೆ ಓ ಬೋಬೋ ಬಿರಿಯಾನಿ ಯಾನಿಜ್ಜಿ ಕಲ ಸಂಘಗ್ ಹೆಂಗೆ ಬರ್ಚಿ ಯಾನ್ 2 ಪ್ಲೇಟ್ ಕಾಸು ಕೊರಿಯ ಅಕಲೆ ಕಂದು ಕೋರ್ಲೆ ಒಂಟದ ಕಾರು ಮಲ್ಲ ಉಂಡು ಎಡ್ಡ ಅಡ್ಡಿರೇಗವು ಇರಿಗೆ ಏತು ದಿನಲ್ಲ ತಿನ್ನೊಂಡಿ ಮಾರ್ರೆ ಇರಿಗೆ ಬಾಯಿ ದಿನ ಡಿಂಚ ಉದ್ದ ನೆಲ್ಪದ್ದು ಇದು ಬೇರೆ ಪೋಲಿ ಕಾರನ್ನು ಆಯ್ತ ನಲ್ಲಿ ಮೂಲೆಂಡ ಬಾಯಿಡ ದೀದು ಇರಿಗೆ ಅಂಚಿಂಚು ಪೋಲಿ ಎಡ್ಡ ಓಕೆ ಅಕ್ಕ ಇರಿಗೆ ವೆಜ್ ಬಿರಿಯಾನಿ ಎಂಕನಿಕಲ್ಲ ಬಿರಿಯಾನಿ ಬರ್ಸಿ ದಯಪಂಡ ಬೋ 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 ಬಿರಿಯಾನಿದ ಕೈಲಿ ಬಾಡಿನ ಎನ್ನಿಕಲು ವೆಜ್ಜಿ ಬಾಡುವಲ್ಲ ಯಾರು ನಾನು ಪೂರ ತಿನ್ಪಿನ ಬಿಡಿಯ ಇನ್ನೇನು ಪಕ್ಕ ದಾಲ ಬರ್ಚಿ ಹೆಂಗೆ ವೆಜ್ಜಿಲ ಬರ್ಚಿ ಕೂರೆಲ್ಲ ಬರ್ಚಿ ಬೋಲ್ಲ ಬರ್ಚಿ ಯಾರು ನೀರು ಬಾರ್ದು ಚಪ್ಪ ಒಂಟೆ ಕಾಸ್ಟ್ಲಿ ಮಾರ್ರೆ ಈರೆಗ್ದಾನೆ ತೀರು ಒಂಟೆದ ತಿಲ್ಲೆ ವಸ್ತು ಉದ್ದಾಪರ್ ಮಾರೆ ದೋಟಿ ಅಪರ ಒಂಟೆ ತಿಂದು ಒಂಟೆದ ಲೆಕ್ಕ ಕೆಕ್ಕಲು ಉದ್ದಾರ್ಪು ಸ್ವಲ್ಪ ಪೊಂಡೆ ಜಾಗ್ರತೆ ಗುಡ್ ನೈಟ್ ಸ್ವಲ್ಪ ಪೊಂಡೆ ಜಾಗ್ರತೆ ಅಕ್ಕ ಇರು ಉಪವಾಸ చెప్పలే చెప్పే ಉಪವಾಸని ఇంక వచ్చి యానే కాదు జ్యూస్ పర్తే ನಾನು ದಾಲ ಪರ್ರೆ ಇಚ್ಚೆ ಯಾನ್ ತಿಂಪೆ ಒಂಟೆ ತಿಲ್ಲೆ ಒಂಟೆದಲಕ್ಕ ನ್ಯಾಲೆ ರವೆ ಬಾಯ್ದ ನೀರು ಮಾತ ಇರೇ ಬೆರಟಿದಿ ಒಂದು ಪೋಲಿ ಮಾರ್ರೆ ಅಂಚನೆ ಪುಲೆ ಯಾನಲ್ಪ ಕಜಿಪು ಬೆಚ್ಚ ಅನ್ಪೆ ನಮ್ಮನ ಒಬ್ಬೆ ಅಪ್ಪ ನಿಜದ ಕಜಿಪು ಬೆಚ್ಚ ಮನ್ಪೆರ ಬಂಡೆ ಹಿಂಗೆ ಕಜಿಪು ಬೆಚ್ಚ ಮಂತಿ ಜಲು ಓದೇವಾ ಹಿಂಗೆ ಕಾಪಿಚ್ಕೆ ರಗಲನ ಪುರ ಎಸ್ ಬಾಸ್ ಗಂಜಿ ತೆಲಿ ಬರ್ಲೇರು ಯಾನವೇನೆ ಬರ್ಪಿ ನಾನು ಇಂಕವ್ವೆ ಯಾವ ನಾನು ಗಂಜಿ ತೆಲಿ ಓಕೆನಾ ಏನ ಮಗರು ರುಚಿ ಮಾರೆ ಮುಲ್ಪ ಶೋಭಾ ಅಡಿಗೆ ಗೋಲೆ అంటే సూపర్ ఏరా ఏరా ನೀನು ಏರೇ ಬನ್ನಿ ನಾನೇ ಏರ ಹಾಂ ಗ್ಯಾಸ್ ಬರ್ತದೆ ಕಣ ಬರ್ತದೆ ఇంక డబ్బి మళ్ళీ అంతే చా దీపేంతులే మళ్ళీ ಡಬ್ಬಿ ಓಡಾಡಿದ ಎಂಡ ಉಂಡಿ ಒಬ್ಬಡ್ಜವೆ ಊಟ ಆಯ್ತಾರಿ ಊಟ ಆಯ್ತ್ರಿ ಇಂದೇನು ಡಬ್ಬೆ ಐದು ರಸ್ಕ್ ಬೆಟ್ಟದ ಕೊಡು ಒಂದು ಡಬ್ಬ್ಯಾಗ 100 ರೂಪಾಯಿ ಕೆಲ ಡಬ್ಬೆ ಮಿತ್ತುಂಡು
प्रेत पिचाची अक्का लाईक डन 22 थँक यू अंडे अक्का पण साडे ना तुझी यावन पुजीना ఖర్చు పెట్టాను అందరూ खुला लीरे अनत प्रेत पिचाची गुड नाईट पडून जेवे कजिप्पूतो चले ఇంకా దీతి చెప్పారు వెళ్ళింది ఏంటిది జయంత్ అవులమ్మా ఖాళీ ఆడు అర్ధ బసి తీయనా తీయనా యా వెజ్ ఓకే బాయ్ గుడ్ నైట్ థ్యాంక్ యూ ప్రేత పిచాచి వెజ్ సుక్కత్తుగా సేతను కజిప్పు ఫ్లవర్దా కాలీఫ్లవర్ ಈ ಅಂಜೋ ಮನೆಯಲ್ಲಿ ಪಾತ್ರೆ ಬರ್ತದೆ ಬಿಂಗಿರಿ ಐಟು ಮೀನ್ದ ಗಜಿ ಕೋಡೆ ಭೂತ ಇದ ಪದೆಂಗಿ ನೀರು ಪಾರ್ದಿದ್ದ ಇದು ಬೋಡ ಐಸ್ ಕ್ರೀಮಿಯಾ ಕತ್ತಿದ್ದು ಐಸ್ ಕ್ರೀಮ್ ಬೇಡ ಬಿಸಲಡು ಮೀನ್ದ ಕಜ್ಜು ಮಾರೇದು ಓ ಶೋಭಾ ಹಿಂಗೆ ತಿಂದ ಸೀತಾಪಣೆ ಹಿಂಗೆ ಕಾಣ್ಕದ ಅವ ಚಾದವರೆ ಒಂದು ಡಬ್ಬ ಒಂದು ಸಕ್ಕರೆ ಚಾತಬಡಿ ಆಡ ಯಾನ್ ಸ್ಪೇಸ್ ಮಂತದೆ ಬೋಲು எனக்கு சாவோடு 90 ஸ்ட்ராங் ಸುರೇಶ್ ಚಾಕ್ಲೇಟ್ ಬೋರ್ಡ ಪುಂಜವೆ ಏನು ಚಾಕ್ಲೇಟ್ ಕೊಡ್ತು ಜರತ ಕೊಪ್ಪು ಜರತ ಈಕೆ ಏನು ಚಾಕ್ಲೇಟ್ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಹಾಕ್ಲಿಕ್ಕೆ ಅಂತಿದ್ದೀನಿ ಪೂರ ಯಾನೆ ಕರಬೆ చైన్ కొనట్టు రోజులు ఐదు గ్లాస్ ఉండియా నూరెతో వచ్చి ఐటు పూర దింజిది ఐటు పూర పూర దింజిది ముత్తేష్
ನ್ಯೂ ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು. ಅವು ಮುರನಿದ ಐಸ್ ಕ್ರೀಮ್. మురనిద ఐస్ క్రీము ఇదే కదా ఫ్రమ్ ಕೊಪ್ಪಲ್ ಕೊಪ್ಪಲ್ಗೆ. ಪ್ರಸಾದ್ ಆಚಾರ್ಯ ಹಾಯ್. ಅಂದ್ಯಾ ಯಾನು ನೆಟ್ಟು ತಚ್ಬತ್ತ ಡಬ್ಬೇಡು ಹಿಂಗೆ ಮರ್ಲತ ಹಿಂಗೆ ತಿಂದ್ರೆ ಆಪುಜಿ ಅಂಡ ಏನು ಅಂಡ ಬಾಗೆಲ್ಲ ಶೇರ್ ಅಂಡ ರೌಂಡ್ ದ ಚಾಕ್ಲೇಟ್ ಉಂಡು ತಿನ್ನಕಲು ಐಸ್ ಕ್ರೀಮ್ ತಿಂಪೆ. ಯಾವ ಯಾನು ಅನಸು ಮಾಡ್ತಿಜ್ಜಿ ಅದರಿಂದ ನಿಮ್ಮದು ಯಾವ ಊರು? ನಮ್ಮದು ಮಂಗಳೂರು. ನಿಮ್ಮದು? ಅಂಡ ಇವತ್ತು ಮನೆಯಲ್ಲಿ ಮೆಣಸಿನಕಾಯಿ ಬೋಂಡ ಸೂಪರ್ ಆಗ್ತದೆ. ಅಜ್ಜಿ ಪಿಂಡ ಸೊ ಡೈಲಾಗ್ ಅಜ್ಜಿ ಪಿಂಡ ಒಳಗೆ ಗ್ಯಾಸ್ನು ಮದ್ನೇ ಅಪ್ಪಾಜಿ ಕೊಪ್ಪಳ ಯಾಕಂದ್ರೆ ಸೋಬಾಗ ಎನ್ನ ಅಡಿಗೆ ಕೋಣೆ ತುಪ್ಪು ಮಂಡದ ಆದಂದು ಗೊತ್ತಿತ್ತು ಭಾರಿ ಇಂಟ್ರೆಸ್ಟ್ ತುಲ ಎನ್ನ ಅಡಿಗೆ ಕೋಣೆ. ಇದು ನನ್ನ ಅಡಿಗೆ ಮನೆ. ಅದು ವಾಲ್ ಫ್ಯಾನ್ ತಿರ್ಗ್ತಾ ಉಂಟು. ಹೊಸಪೇಟೆ ಹತ್ರ ಕೊಪ್ಪಲ್. ಹೊಸಪೇಟೆನಾ? ಐಸ್ ಕ್ರೀಮ್ನು ಬೆಚ್ಚ ಮಲ್ಪಲ ಗ್ಯಾಸ್ ತಿನ್ಪಾರ ಇರಿ ಮಂತ್ ಕೊರ್ಪ ತಿನ್ಪಾರ ಐಡಿಯಲ್. ಸೂಪರ್. ಕೋಟಕ್ ಮಹೀಂದ್ರ ಎಂತ ಬ್ಯಾಂಕಲ್ಲಿ ಲೋನ್ ಕೊಡ್ತೀರಾ? ಕೋಟಕ್ ಮಹೀಂದ್ರ ಅವರಿಗೆ ಬ್ಯಾಂಕಲ್ಲಿ ಲೋನ್ ಕೊಡ್ತೀರಾ? ಗಂಟೆ ತಂದು ಹೆಂಗೆ ಕಂಚು ತುಯ್ಯರ ಪೋಡಿಗೆ ಅಪ್ಪು ನಿಕ್ಲೆ ತುಲ ಪೋಡಿಗೆ ಅಪ್ಪು ಅವಳು ಕಂಡಿದ್ದಲ್ಪ ತೂಲೆಗೆ ಅವಲತ್ತು ಅವಳು ತುಲ ಖಂಡಿತ ಪಿದೆ ತುಯ್ಯರಿಗೆ ಪೋಡಿಗೆ ಅಪ್ಪು ನಿಂಗೆ ಅವಳು ಗೊಂಗಪುರ ಬರ್ಪು ಗೊಂಗ ಬರ್ಪುಡು ಅಲ್ಪ ಗೊಂಗ ಬಂಜಿಬೇನ ಹೆಸರು ಎಂಕ್ ಬಿಲ್ಕುಲ್ ಅಪ್ಪಜಿ ಏರು ಆಸೆ ಪಾಡಲ್ಲ ಎಂಕ್ ಬಂಜಿಬೇನ ಅಪ್ಪಜಿ ತೂಕ. ಅದು ನಿಮ್ಮ ಅಡುಗೆ ಮನೆ, ನಿಮ್ಮ ಅರಮನೆಯಲ್ಲಿದೆ. ನಿಜ ಸತ್ಯ. ನೀವು ಮರಾಠಿ ಅಲ್ಲ, ಮಂಗಳೂರು ಕರ್ನಾಟಕ, ಕನ್ನಡ, ತುಳು, ಮಂಗಳೂರು. ಬೆಚ್ಚ ಮಾಡ್ತಾರ ಐಸ್ ಕ್ರೀಮ್ನು? ಬೆಚ್ಚ ಮಾಡ್ತದೆ ಎಲ್ಲ ತಿನ್ಪೆ ಲೈಕ್ ಅಪ್ ಈ ತಿನ್ಲೆ ಫಸ್ಟ್ ದೇ ಮುಲ್ಕುಲೆ ಉಂಡೆ ಫಸ್ಟ್ ಮನ್ಪ ಹೆಂಗ್ ಗೊತ್ತಜ್ಜಿ ತಲೆ ತೋಜಿನ ಅಲ್ಪ ನಿಕ್ಕಲೆಗೆ ರೋಡು ಅಲ್ಪ ನಂಚು ತೂಪಿನ ಇಜ್ಜಿ ಮೂರು ಬರ್ತದ ಯಾನ್ ನೈಟ್ ಬರ್ಪೇತೆ ಬರ್ತದೆ ನಂಚು ತೂಪುಜಿ 10 ಗಂಟೆದ ಬಕ್ಕ ಅವಳು ನಾಯಿ ಮಾತ ಬಲಿಪುಡು ಮಾರ ಸಾವು ಅವಳು ಕಂಬ ಉಂಟು ದಿನ ದಾದನ ಬರೋ ಗೊತ್ತಾಪುಜಿ ಹಾರ್ಮೋನಿಯಂ ಎಲ್ಲಿಂಟು? ಐಡಿಯಾ ಐಸ್ ಕ್ರೀಮ್ ಕೂಡ ಪಲ್ಲೆ ಫ್ಯಾಕ್ಟ್ರಿ ಕತ್ತಲುಂಟು. ಯಾನ್ ಐಸ್ ಕ್ರೀಮ್ ತಿನ್ಪೆ ನಂಚ ತಿನ್ಪುಜಿ ಒಪ್ಪಡುಂಜವೇ ಟೆಲ್ಮಿ. ಜಗದೀಶ್ ತಗ್ಗು ಆಯ್ ದಾತೆ ಜಪುರ ಬರ್ಚೇನಿ ಜಪುರ ಮೊಬೈಲ್ ಯೂಸ್ ಪುರ ಬರ್ಚಾ
ಐಸ್ ಕ್ರೀಮ್ ಈರು ಕೊರ್ಪರೆ ಡಬ್ಬೆಡುಂಡಿ ಇಲ್ಲಡು ಕೊರ್ಕ ನಿಕ್ಲಿಗೆ ಇಜ್ಜಂದು ನಿಂಗೆ ದಾದಿಕ್ ಐಸ್ ಕ್ರೀಮು ನಿಖಲು ಪಾತೆರ್ಲು ಕೆ అని చెప్పుని ಒಂದಾ ಸೋಬ ಜಾಗ್ರತೆ ಜತ್ತಲ ಜಾಗ್ರತೆ ಜತ್ತಲ ಜಾಗ್ರತೆ ಕೋಪ ಯಾನ್ ಕೋಪ ನಿಂಡ ಯಾನಂತ ಎಂದುಕ ನೋಡ ಚೂರುಂತಲೆ ಇತ್ತೆ ಬರ್ಪೆ ಚೂರುಂತಲೆ ಇತ್ತೆ ಬರ್ಪೆ ಬುರುಚಿ ಚೂರು ಚೂರು ಗ గొంగ మంగ గొంగ ఉండియా గొంగ ఉండు ಐಡಲ್ ಫ್ಯಾಕ್ಟರಿ NH ರೋಡು ಉಡುಪಿ ವೇಟ್ ಅಲ್ಲೇ ಅಲ್ಲ ಕುಲ ತಿರ್ಗುಲಿ ಅವಳು ಈಗ ಕುಲ ದೋಪನ ಇತ್ತೆ ಪೂಜಿ ಕುಲ ಹೊಲ್ತುಲ ರೋಡು ತೋಜು ನಿಜ ಗೊತ್ತಿಜಿ ನಿಗಡೆ ಅಲ್ಲಿ ಕತ್ತಲ ತುಲ ಇತ್ತೆದಾಲಿಜ್ಜಿಯ 1 ಗಂಟೆ ಅವಡು 1 ಗಂಟೆ ಅಂಡ ಒಪ್ಪುನು 1 ಗಂಟೆ ಅಂಡ ಒಪ್ಪುನು ದೇವ 1 ಗಂಟೆಗೆ ಉಪ್ಪುನು ಬಕ ಬಕ ಉಡುಪಿ ಹತ್ರ ಇರು ವಾ ಜನ ಮಾರ್ರೆ ಕೊಟ್ಟಾರ ಚೌಕಿ NH ರೋಡು ದರ್ಪ ಐಡಿಯಲ್ ಅಂದು ತೂತೇನು ಫ್ಯಾಕ್ಟ್ರಿ ತೂತೆ ಪೋತೆ ನಡೆ ಇರಿನ ಇಲ್ಲ ದಲ್ಪ ಉಪ್ಪೆರೆ ಚಾವನ್ ಸೇಚಿ ದೇ ಆನ್ಸರ್ ಕಳ್ಳಿ ಪುನಿ ಕೊಟ್ಟಾರ ಗೊತ್ತು ನ್ಯಾ ಪೋತೆ ಹುಡುಗಿಜ್ಜಿ ಯಾನು ಒರ್ತಿ ಗುಲ್ವೆ ಔಟ್ ಸೈಡ್ ಬೋಂಡ ಕುಲ್ವೆ ಬಕ ಬಾರಿ ಹುಷಾರು ಸೋಬಾಯಿ ಕುಲ್ಲರೆ ಈ ಪೊಂಜು ಬಾರಿ ಗಟ್ಟಿಂಡು ದಾಯಿಗೆ ಯಾನಾ ಶೋಭನ ಈರು ದಾದ ಫುಡ್ ತಿನ್ಪುನಿ ಪೊಂಜವೆ ಯಾನ್ ದಾಲ ತಿನ್ಪುಜಿ ಮಾರ್ರೆ ಓ ಅಡ್ಜವೆ ಓಕೆ ಓಕೆ ಚಿತ್ತು ರೋಡು 60 ಊಟ ಆಯ್ತಾ ಯಾನ್ ದಾಲ ತಿನ್ಪುನೇನೆ ತಿನ್ಪುನಿ ಯಾನ್ ಅವತ್ತು ಇತ್ತು ದಾಲ್ ರಾತ್ರಿ ನೈಟ್ ಒನಸ್ಲಾ ಬಿಡಿಯೆ ಅವು ತಿನ್ಪುನಿ ಜಂಕ್ ಫುಡ್ ನೂಡಲ್ಸ್ ಫ್ರೈಡ್ ರೈಸ್ ಇಜ್ಜಪ್ಪ ಅವು ತಿನ್ಪುಜಿ
ಅವದಾಲ ತಿನ್ಪುಜಾನ್ ಕೊಂಚ ಸಮಾ ಟಿಕ್ಕ ತಿನ್ಪಿನಿ ಓಲು ಮಾರ ಟಿಕ್ಕ ಪನರ್ಚಿ ಮಾರ ಬಾಯಿಡ್ ನೀರೇ ಬರ್ಪುಂಡ ಇಂಕ್ ಟಿಕ್ಕ ಇಜ್ಜಿತ್ತೆ ನಮಗೆ ಟಿಕ್ಕ ಇಲ್ಲ ಗಾಳಿ ಏತು ಸಮಯ ಟಿಕ್ಕದ ಕಣ್ಣುಡು ತೂ ಅಂದೆ ರಾತ್ರಿ 11 ಗಂಟೆ ಆಯಿತು. ಆಕಾಶದಲ್ಲಿ ಇರುವೆ ಹೋಗ್ತಾ ಇದೆ. ಆಕಾಶದಲ್ಲಿ ಇರುವೆ ಹೋಗ್ತುಂಟಾ? ಎಲ್ಲಿ ಅದು? ನಿಮ್ಮ ಆಕಾಶದಲ್ಲಿ ಇರುವೆ ಹೋಗ್ತಾರೆ ಅಮ್ಮ. ಇಲ್ಲಿ ಆಕಾಶದಲ್ಲಿ ಇಲ್ಲಿ ಇರುವೆ ಹೋಗುದಿಲ್ಲ. ನಮ್ಮ ಆಕಾಶದಲ್ಲಿ ಇಲ್ಲಿ ನಕ್ಷತ್ರ, ಚಂದ್ರ, ಸೂರ್ಯ ಎಲ್ಲ ಹೋಗ್ತಾ ಉಂಟು. ನೀವು ಹೇಳಿದ್ದು ಸುಮ್ಮನೆ. ಯಾನು ತೂತೆ ಕುಲೆ ಓಲು ಈರಾ ವಿಶ್ವನಾಥ ಪೂಜಾರಿ ಹಾಯ್. ಓಕೆ ಗುಡ್ ನೈಟ್. ನನ್ನ ಜಪ್ಪುನಿ ನಮ್ಮ ಜಪ್ಪುನಿ ನನ್ನಲ ಜಪ್ಪುನಿ 1 ಗಂಟೆಗೆ ಈರು ಬತ್ತದು ಕಾತು ಕುಲ್ಲೆ ಬರ್ತೀನಿ ಬಂತು ಯಾನಿಜ್ಜಿ ನಾಮ ಇಚ್ಚ ಇಟ್ಟು ಕುಲೆಲ ಬರ್ಚಿ ಕಾಲೆಲ್ಲ ಬರ್ಚಿ ಎಂಕ ಸವಸನ ಬರ್ಚಿ ಕುಲತ ಅಮ್ಮ ಇಚ್ಚ ಬೇಡ ಇರು ಕುಲತ ಸುದ್ದಿ ಬಿಡ್ದು ಬೇದದಲ್ಲ ಪಾತಲ್ಲೇ ಮಾರೆ ಕುಲ ಬರ್ಚಿ ಯಾನಿಚ್ಚೆ ಇಟ್ಟು ಎಂಕ ಒಪ್ಪಿದೆ ಮತ್ತು ಪೋಡಿಗೆನೆ ಯಾನಿಚ್ಚಿ ಯಾನು ಗ್ಯಾಸ್ ಬಂದು ಬಂತ ಮಾರ ಸಾವು. ಹಾಯ್ ಐಡಿಯಲ್ ಐತೆ ಗೊತ್ತಾ? ಚೆಕ್ ಮಲ್ಪಿ ಅಂದ್ಯ ನೆನಪಿಚ್ಚಿ ಕರ್ಮ ಬಂದು ಮಲ್ತೆ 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 ಬಂದು ಮಲ್ತೆ ಹೊರವರ ಯಾನನ್ನು ಇಂಚಿನ ಪಾತ್ರೆ ಜೊತೆದು ಬರ್ಪೇತಾ ಕುಡೋ ಯಾನ್ ಬತ್ತದು ಕೂಡ ತೂಪೆ ಗ್ಯಾಸ್ ಉಲಾಂಡಲ ಏನು ಒನ್ ಮಲ್ತೆನಾ ಇಜ್ಜ ಪಂಡದು ಪೂಡಿಗೆ ನೀ ಆ ಪುಡಿಯ ಗಂಟೆ 15 ಬತ್ತಾಯ್ತು. ಚೂರು ಬರ್ಪೆ ದಾದಾ ಹೆಣ್ಮಕ್ಳು ಟಿಕ್ಕ ತಿಂದೇರು ರೆಗ್ಯುಲೇಟರ್ ಬಂದು ಮನ್ಪುಜ ಕಾಂಡಲ ಹಾಕದು ಚಾಮನ್ ಪುನಃ ಮಂತ್ ಬರ್ಪೆ ಲೈಕ್ ఇంకు అడిగే రెగ్యులేటర్ ఆఫ్ మల్ ಬಂದಾಯ ಮಲ್ಪುಜಿಯ ಈ ಪೊಂಜು ಸಮ ವೇದ ಟಿಕ್ಕ ಬಿರಿಯಾನಿ ತಿಂತೀರಿ ಯಾ ತಿಂಪುಜಿ ಮಾರ ವೇದ ಟಿಕ್ಕಲು ಹೊರ್ಚಿ ವಿಶ್ವನಾಥ ಪೂಜಾರಿ ಹಾಯ್. ಅತಿ ಯಾನು ಆತ ತೋರಲೇನ ಶೋಭಾ ಆರು ಪಂಪೆದತ ತೋರಲೇನ ಯಾನು ಮಸ್ತ್ ಬಚ್ಚಿನಿ ಜನಕ್ಕೂ ಕಣ್ಣ ತೋಜ್ಜಿ ಮಾರ ಅಂದ. ಗುಡ್ ನೈಟ್ ಅವೇ ನಮಗೆ ಜಿಪ್ಪಿ ಚೊರಿ ಮುಲ್ಪಿ ಮೊಬೈಲ್ ತುಂಡ ಬಾಯ್. ಹಾಯ್ ಮೇಡಮ್ ಧನಲಕ್ಷ್ಮಿ ಹಾಯ್. ಧನಲಕ್ಷ್ಮಿಯಾ ಧನು ಯಾರು చెప్పుడు అది మరి పుడతాడు పుడతాడు పుడతాడు. హాయ్ మేడం.
ನಿನ್ನ ಅಪ್ಪ. ಸುದತ್ತೆ ಓಕೆ ಓಕೆ ಬಾಯ್. ಸೊ ಹಾಯ್ ಮೇಡಮ್, ಊಟ ಆಯ್ತಾ? ಯುವರ್ ಫೋ ಲೈಕ್ ಸಬ್ಸ್ಕ್ರೈಬ್ ಬಟನ್, ಥ್ಯಾಂಕ್ ಯು. ಊಟ ಆಯ್ತು ನಮ್ಮದು. ಜಯಶ್ರೀ ಪೂಜಾರಿ, ಯಾರು? ಕುಡ್ಲಯ್ಯೆ, ಬ್ಯಾಂಗ್ಳೂರು. ಒಂದಕ್ಕೆ ನಾನು చెప్పున్నా నైక్ గుడ్డ ಅಕ್ಕ ಇದು ಚಾನಲ್ಗೆ ವಿಡಿಯೋ ಪೂರ ಕಾಪಿರೈಟ್ ಮೋನು ಇಜ್ಜಿ ಕಾಪಿರೈಟ್ ಮಾತು ಅದು ಪೂರ ಕ್ಯಾನ್ಸಲ್ ಆಯ್ತು. ನನ್ನ ಇತ್ತೆಜ್ಜಿ ಅಪ್ಪಾಗ ಇತ್ತೇನು ಕಾಪಿರೈಟ್ ಪೂರದಿತ್ತೀನಿ ಅಪ್ಪಾಗ ಪೂರ ಕ್ಯಾನ್ಸಲ್ ಮಂದೇನು ಟಿಕ್ಕಕಂತೆಲ್ಲ ತಿನ್ಪಾರತೆ ಇಜ್ಜಪ್ಪ ಇತ್ತೆಜ್ಜಿ. ಓ ಕನ್ನಡನಾ? ಓಕೆ ಓಕೆ ಕನ್ನಡ ಮಾತಾಡಿ. ಪೆರ್ಮರಲ್ಲಕ್ಕ ಉಲ್ಲಾರು ಕೊಂಚ ಎಂದ ಓ ನೀವು ಭಾಗ್ಯಲಕ್ಷ್ಮಿನಾ? ಎನ್ನ ಜೀವಗುಂದು ಏಟಿ ಎನ್ನ ಈ ಹೈಟ್ಗೂ ಹೆಂಗೆ ಓಕೆ ಡನ್. ವೀರ ಕನ್ನಡ ತೋಜಿನದಾದರು ಮಾಮಿ ಎಂತವ? ಯಾವ ಊರು ಮೇಡಮ್? ನಮ್ದು ಊರು ಮಂಗಳೂರು. ನಿಮ್ದು ಯಾವುದು? ಭಾಗ್ಯಲಕ್ಷ್ಮಿಯವರೇ ಮಂಗಳೂರು. ಮಂಗಳೂರು ಧನು ಮಾಮಿ ದಾದಾ ಯಾನ್ చెప్పులు ಮಾರಯ್ಯ ನನ್ನ ಆಂಡ್ ಯಾವ ಒಂದು ಲೈವ್ ಓಕೆ ಯಾವಿ ನನ್ನ సిరిసినా? ఓకే ಶೋಕ చెప్పు నేనా యాన ఏదన్నా చెప్పు ఆడు. ఓకే బాయ్, గుడ్ నైట్. ಯಾನಲ್ಲ చెప్పు ಬಾಯ್ ಬಾಯ್ ಮಾತಾಡಿಗ್ಲ ಬಾಯ್. ಓಕೆ ಬಾಯ್ ಗುಡ್ ನೈಟ್. ಓಕೆ ಬಾಯ್ ಗುಡ್ ನೈಟ್. ಎಲ್ಲ ದಿಕ್ಕಿಗ ಮಾತಾ ಓಕೆನಾ? ರಾತ್ರಿ ಜಬರ್ ಮೋನ ದಿಕ್ಕು ಜನ ಇಂಕ ಸಮಾಬಜಿ ತಮ್ ಹಾಯ್ ಬಾಯ್ ಗುಡ್ ನೈಟ್. ಬಿಗ್ ಬಾಸ್ ಸಮಯ 11:17. ಹೌದು ಮಾರ್ಯಾರೆ, ಗಂಟೆ ಆಯಿತು. ನಾವು ಮಲಗುದಿನ್ನು. ಓಕೆ ಬಾಯ್, ಎಲ್ಲ ದಿಕ್ಕಲೆ ಮಾತಾ. ಯಾರು చెప్పురు ಮಾರ್ರೆ. ಓಕೆ ಓಕೆ ಲೇಟ್ ಆಡದೆ ಗಂಟೆಗೆ ಗಂಟೆ ಆಂಡ್ ಈತ ಜನ 8 ಗಂಟೆಗೆ ಲೈವ್ ಬರ್ಪೆ. ನಾನು 8 ಗಂಟೆಗೆ ಲೈವ್ ಬರ್ತೇನೆ. 8 ಗಂಟೆಗೆ ಬನ್ನಿ ಅಲ್ಲ ಲೈವ್ಗೆ. 8-8:30 ನಾನು ಲೈವ್ಗೆ ಬರ್ತಾ ಇರ್ತೇನೆ ಡೈಲಿ. ಎಲ್ಲ 8:30 ಲೈವ್ಗೆ ಬನ್ನಿ, ಅವಾಗ ಮಾತಾಡೋಣ ಎಲ್ಲ. ಲೇಟ್. ಓಕೆ ಮೇಡಮ್, ಗುಡ್ ನೈಟ್, ಬಾಯ್, ಟೇಕ್ ಕೇರ್. ಲೈವ್ಗೆ ಬಂದವರಿಗೆ ಎಲ್ಲರಿಗೂ ಧನ್ಯವಾದ ಮತ್ತು ತುಂಬ ತುಂಬ ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು. ಹೀಗೆ ಎಲ್ಲರಿಗೆ ಸಹ
ತುಂಬ ಪ್ರೀತಿ ಕೊಡಿ. ಸುರೇಶ್ ಹಾಯ್ ಕರ್ನಾಟಕ ಬಾಯ್ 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 ಎಲ್ಲ ದಿಕ್ಕಗ ಎಲ್ಲ ಪಾತಿರ್ವಾರು ಕೊಡ್ತಾಂಡು 15 ಕಾಲಾಂಡು ಕಲ್ಕೊಂದು ಅಮ್ಮ